वनचारी यमुनतीरावनचारी जय राधा माधवा कुंज बिहारी जय राधा माधवा कुंज बिहारी जय गोपी जन वल्लभा गिरिवरधारी जय गोपी जन वल्लभा गिरिवरधारी यशोदनन्दन व्रज जनरञ्जन यशोदनन्दन व्रज जनरञ्जन यमुनतीरावनचारी यमुनतीरावनचारी जय राधा माधवा कुंज बिहारी जय राधा माधवा कुंज बिहारी जय गोपी जन वल्लभा गिरिवरधारी जय गोपी जन वल्लभा गिरिवरधारी हरे कृष्णा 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 हरे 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 राम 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 हरे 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 कृष्णा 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 हरे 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 राम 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 हरे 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 कृष्णा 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 हरे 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 राम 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 हरे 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 कृष्णा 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 हरे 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 राम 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 हरे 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 कृष्णा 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 हरे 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 राम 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 हरे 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 कृष्णा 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 हरे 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 राम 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 हरे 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 कृष्णा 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 हरे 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 राम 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 हरे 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 कृष्णा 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 हरे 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 राम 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 हरे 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 कृष्णा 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 हरे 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 राम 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 हरे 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 कृष्णा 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 हरे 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 राम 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 हरे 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 कृष्णा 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 हरे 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 राम
राम राम हरे हरे, हरे कृष्ण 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 हरे हरे, हरे राम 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 हरे हरे, हरे कृष्ण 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 हरे हरे, हरे राम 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 हरे हरे, जयो राधा गोविंद राधा गोविंद राधे, जयो राधा गोविंद राधा गोविंद राधे, जयो गौरानिताय गौरानिताय जय गौरानिताय, जय जय प्रभुपाद प्रभुपाद प्रभुपाद, जय जय प्रभुपाद, जय जय प्रभुपाद प्रभुपाद प्रभुपाद, जय जय प्रभुपाद। हरे कृष्णा। ओम नमो भगवते वासुदेवाय, ओम नमो भगवते वासुदेवाय, ओम नमो भगवते वासुदेवाय, नारायणं नमस्कृत्यं नरं चैव नरोत्तमं, देवीं सरस्वतीं व्यासं ततो जयमुदीरये, नष्टप्रायेषु अभद्रेषु नित्यं भागवत सेवया, भगवतीरुत्तमश्लोके भक्तिर्भवति नैष्टिकी, मूकं करोति वाचालं भङ्गुं लङ्घयते गिरिं, यत्कृपातमहं वन्दे श्रीगुरु दीनदायिनं परमानन्दमाधवं श्रीचैतन्य ईश्वरम्। नमो विष्णुपादाय कृष्णाप्रेष्ठाय भूतले श्रीमते भक्तिवेदान्त स्वामिनिति नामिने, नमस्ते सरस्वते देवे गौरवाणी प्रचारिणे, निर्विशेषाय शून्यवादी पाश्चात्य देशतारिणे, जयो श्री कृष्ण चैतन्य प्रभु नित्यानंद, श्री अद्वैत गदाधरा श्रीवासदि गौर भक्त वृंदा, हरे कृष्णा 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 हरे हरे, हरे राम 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 हरे हरे, हरे कृष्णा मात्रेग्ला, हरे कृष्णा माताजी स्क्रीन शेयर ಮಾಡ್ಕೋರಾ? हरे कृष्ण माताजी। हरे कृष्णा हरे कृष्ण माताजी। माताजी। हरे कृष्णा हरे कृष्ण माताजी। हरे कृष्ण माताजी। हरे कृष्ण माताजी। हरे कृष्ण माताजी। हरे कृष्ण। ಕೃಷ್ಣ ಪ್ರಭುಜಿ ಬರ್ತಿದ್ದಾರೆ. ಅರೆಕ್ ಚೂರು ಹುಷಾರಿಜ್ಜಿ ಮಾತಾಜಿ. ತಲೆ ಬೆನ್ನ ಉಂಡುಗೆ ಅಂಚಾದ ಹುಷಾರಾಯಿ ಬೊಕ್ಕ ಬರ್ಪೇರವೆ. ಹರೇ ಕೃಷ್ಣ. ಹರೇ ಕೃಷ್ಣ ಹರೇ ಕೃಷ್ಣ. ಅರೆಗೋಸ್ಕರ ಮಾತೆರ್ಲ ಪ್ರೇ ಮಲ್ಪುಲೆ ಜಪ ಮಲ್ಪುಲೆ ಅರೆಗೋಸ್ಕರ. ಎಸ್ 5th ಶ್ಲೋಕ ನಮ್ಮ ಐದನೇ ಶ್ಲೋಕ ತುಕ. तस्माद् भारत सर्वात्मा भगवानीश्वरो हरि, श्रोतव्या कीर्तितव्यश्च स्मरत्याश्च भयम्। तस्माद् भारत सर्वात्मा भगवानीश्वरो हरि, श्रोतव्या कीर्तितव्या च स्मरतव्य च इच्छता भयम्। हरे कृष्णा रिसाइट मल्पुनकल हैंड रेस मल्पुले. लता पूजारी माताजी. हरे कृष्ण माताजी। तस्मात् भारत सर्वात्मा भगवान् ईश्वरो हरि, श्रोत्रत्वय कीर्त्यस्य च स्मर्तव्य च इच्छता अभयावम्।
हरे कृष्ण माता जी। हरे कृष्ण। यस, आशा माता जी। हरे कृष्ण माता जी। तस्माद् भारत सर्वात्मा भगवानीश्वरो हरि श्रोतव्य कीर्तितव्यश्च स्मर्तव्यश्च इच्छता भयम्। हरे कृष्ण माता जी। हरे कृष्ण, थैंक यू। श्रीलेखा माता जी। हरे कृष्ण माता जी। तस्माद् भारत सर्वात्मा भगवान ईश्वरो हरि श्रोतव्यः कीर्तितव्यश्च स्मर्ताश्चेच्छता भयाम्। हरे कृष्ण। हरे कृष्ण। सविता माता जी। हरे कृष्ण माता जी। तस्मात् भारत सर्वात्मा भगवान ईश्वरो हरिः श्रोतव्यः कीर्तितव्यश्च स्मर्तव्यश्च इच्छता भयम्। हरे कृष्ण। हरे कृष्ण, थैंक यू माता जी। सुगुणा माता जी। हरे कृष्ण माता जी। तस्मात् भारत सर्वात्मा भगवान ईश्वरो हरे श्रोतव्य कीर्तव्यश्च स्मर्तव्यश्च तद्भयम्। थैंक यू माता जी। हरे कृष्ण। सलोनी माता जी। कृष्ण माता जी। तस्मात् भारत सर्वात्मा भगवान ईश्वरो हरे श्रोत्रव्य कीर्तव्य च स्मर्तव्य च इच्छता अभयम्। यस, थैंक यू माता जी। वसंती माता जी। हरे कृष्ण। यस, सुगंधी माता जी। तस्माद् भारत सर्वात्मा भगवान ईश्वरो हरिः श्रोत्रस्याः कीर्तिवच्चाः तस्मात् ते चैता वा भयम्। हरे कृष्ण माता। हरे कृष्ण माता जी। सुरेखा शेट्टी माता जी। तस्मात् भारत सर्वात्मा भगवान ईश्वरा हरिः श्रोतव्या कीर्तितव्या च स्मर्तव्या च इच्छता अभयम्। हरे कृष्ण। हरे कृष्ण माता जी। सुधा माता जी। तस्मात् भारत सर्वात्मा भगवान ईश्वरो हरि श्रोतव्यः कीर्तितव्यश्च स्मर्तव्यश्चेच्छता भयम्। हरे कृष्ण माता जी। हरे कृष्ण माता जी। यस, लता शेट्टी माता जी। हरे कृष्ण माता जी। तस्माद् भारत सर्वात्मा भगवान ईश्वरो हरि श्रोतव्य कीर्तव्या च स्मर्तव्या च इच्छता भयम्। हरे कृष्ण माता। हरे कृष्ण माता जी। हेमलता शेट्टी माता जी। हरे कृष्ण माता जी। तस्माद् भारत सर्वात्मा भगवान ईश्वरो हरि श्रोतव्य कीर्तितव्यश्च स्मर्तव्य च इच्छता भयम्। हरे कृष्ण माता जी। हरे कृष्ण माता जी। हरे कृष्ण माता जी। तस्मात् भारत सर्वात्मा भगवान ईश्वरो हरि श्रोतव्य कीर्तितव्य च स्मर्तव्य च इच्छता अभयम्। हरे कृष्ण माता जी। हरे कृष्ण माता जी, थैंक यू। चंद्रशेखर प्रभु जी। हरे कृष्ण माता जी। तस्माद् भारत सर्वात्मा भगवानीश्वरो हरिः श्रोतव्यः कीर्तितव्यश्च स्मर्तव्यश्च इच्छता भयम्। हरे थैंक कृष्ण। यू माता जी। लावण्य माता जी। हरे कृष्ण माता जी। तस्माद् भारत सर्वात्मा भगवान ईश्वरो हरिः श्रोतव्यः कीर्तितव्यश्च स्मर्तव्यश्चेता भयम्। हरे कृष्ण माता जी। हरे कृष्ण। सीता माता जी।
हरे कृष्ण माताजी। तस्मत् भारत सर्वत्वा भगवान ईश्वरो हरे श्रोतव्य कीर्तितावश्च स्मर्तावशेषता भयಂ। हरे कृष्ण माताजी। ಹರೇ ಕೃಷ್ಣ. ಎಸ್, ಎರಡಲ ಅನುವಾದ ಓದುವರ ಅಡ್ರೆಸ್ ಅನುವಾದ. ಎಸ್, ಸುರೇಖಾ ಮಾತಾಜಿ. ಕೃಷ್ಣ ಮಾತಾಜಿ. ಅನುವಾದ ಸ್ವಲ್ಪ ನೆಕ್ಸ್ಟ್ ಪೇಜ್. ಒಂದು ನಿಮಿಷ ಶೇರ್ ಮಾಡ್ತೀನಿ. ಎಸ್, ಗೊತ್ತಿರುತ್ತೆ. ಹರೇ ಕೃಷ್ಣ. ಎಲೈ ಭರತ ವಂಶಜನೆ, ಎಲ್ಲಾ ಕ್ಲೇಶಗಳಿಂದ ಬಿಡುಗಡೆ ಹೊಂದ ಬಯಸುವವನು ಪರಮಾತ್ಮನು, ನಿಯಮಕನು, ಸಕಲ ಕ್ಲೇಶ ನಿವಾರಕನೂ ಆದ ಭಗವಂತನನ್ನು ಕುರಿತು ಶ್ರವಣ ಮಾಡಬೇಕು, ಕೀರ್ತಿಸಬೇಕು ಮತ್ತು ಸ್ಮರಣೆ ಮಾಡಬೇಕು. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಸುಧಾ ಮಾತಾಜಿ ಭಾವಾರ್ಥ ಓದಲ್ಲ. ಹಿಂದಿನ ಶ್ಲೋಕದಲ್ಲಿ ಶುಕಮುನಿಗಳು ಈ ಲೌಕಿಕ ಆಸಕ್ತಿಯ ಮೂಢರೆಲ್ಲ ಹೇಗೆ ನಿದ್ದೆ, ಲೈಂಗಿಕ ಭೋಗ, ಹಣಕಾಸಿನ ಏಳಿಗೆ, ನಶ್ವರತೆಯ ಗಾಳಿಯಲ್ಲಿ ತೇಲಿ ಹೋಗುವ ಬಂಧುಗಳ ನಿರ್ವಹಣೆ ಮುಂತಾದವುಗಳಲ್ಲಿ ತಮ್ಮ ಅಮೂಲ್ಯ ಸಮಯವನ್ನು ಹಾಳು ಮಾಡಿಕೊಳ್ಳುತ್ತಾರೆ ಎಂಬುದನ್ನು ಸ್ಪಷ್ಟಪಡಿಸಿದ್ದಾರೆ. ಈ ಎಲ್ಲಾ ಲೌಕಿಕ ಕಾರ್ಯಗಳಲ್ಲಿ ತೊಡಗಿ ಜೀವಾತ್ಮನು ಕರ್ಮಶ್ರಮದ ಚಕ್ರಕ್ಕೆ ಸಿಕ್ಕಿಕೊಳ್ಳುತ್ತಾನೆ. ಈ ಚಕ್ರವು ಜೀವಿಯನ್ನು ಜಲಚರಗಳು, ಸಸ್ಯವರ್ಗ, ಉರಗವರ್ಗದ ಪ್ರಾಣಿಗಳು, ಪಕ್ಷಿಗಳು, ಪಶುಗಳು, ಅನಾಗರಿಕ ಮಾನವರು, ಕರ್ಮಶ್ರಮದ ಸುಳಿಯಿಂದ ಪಾರಾಗಲು ಅವಕಾಶ ಇರುವ ಮಾನವರು ಮೊದಲಾದ 84 ಲಕ್ಷ ಜೀವ ಯೋನಿಗಳಲ್ಲಿ ಹುಟ್ಟು ಸಾವುಗಳ ಸರಣಿಗೆ ಒಳಪಡಿಸುತ್ತದೆ. ಈ ದುಷ್ಟ ವ್ಯೂಹದಿಂದ ಬಿಡುಗಡೆ ಹೊಂದ ಬಯಸುವವನು ಒಳ್ಳೆಯದಿರಲಿ ಕೆಟ್ಟದಿರಲಿ ತನ್ನ ಶ್ರಮದ ಫಲವನ್ನು ಭೋಗಿಸ ಬಯಸುವ ಕರ್ಮಿಯಾಗುವುದನ್ನು ತಪ್ಪಿಸಿಕೊಳ್ಳಬೇಕು. ಒಳ್ಳೆಯ ಅಥವಾ ಕೆಟ್ಟ ಕೆಲಸವನ್ನು ತನ್ನ ಸಲುವಾಗಿ ಯಾವ ಜೀವಿಯೂ ಬಯಸಕೂಡದು. ಅವನು ಎಲ್ಲದರ ಪರಮಪ್ರಭುವಾದ ಭಗವಂತನ ಪರವಾಗಿ ಎಲ್ಲಾ ಕರ್ಮಗಳನ್ನು ಮಾಡಬೇಕು. ಕರ್ಮದ ಈ ಪ್ರಕ್ರಿಯೆಯನ್ನು ಭಗವದ್ಗೀತೆಯಲ್ಲಿ 9.27 ರಲ್ಲಿ ಹೇಳಲಾಗಿದೆ. ಅದರಲ್ಲಿ ಭಗವತ್ ಪರವಾಗಿ ಹೇಗೆ ಕರ್ಮದಲ್ಲಿ ತೊಡಗಬೇಕೆಂದು ಸ್ಪಷ್ಟಪಡಿಸಲಾಗಿದೆ. ಆದ್ದರಿಂದ ಮೊತ್ತ ಮೊದಲು ಭಗವಂತನ ಬಗೆಗೆ ಶ್ರವಣ ಮಾಡಬೇಕು. ಪರಿಪೂರ್ಣವಾಗಿ ಮತ್ತು ವಿವರವಾಗಿ ಶ್ರವಣ ಮಾಡಿ ಭಗವಂತನ ಕಾರ್ಯಗಳನ್ನು, ಲೀಲೆಗಳನ್ನು ಕೊಂಡಾಡಬೇಕು. ಹಾಗೆ ಮಾಡುವುದರಿಂದ ಭಗವಂತನ ದಿವ್ಯ ಸ್ವರೂಪವನ್ನು ಸತತವಾಗಿ ಸ್ಮರಿಸಲು ಸಾಧ್ಯವಾಗುತ್ತದೆ. ಭಗವಂತನ ಬಗೆಗೆ ಶ್ರವಣ ಸಂಕೀರ್ತನೆಯಲ್ಲಿ ತೊಡಗುವುದು ಭಗವಂತನ ದಿವ್ಯ ಸ್ವರೂಪಕ್ಕೆ ಸಂವಾದಿಯಾದುದು. ಆದ್ದರಿಂದ ಯಾವಾಗಲೂ ಭಗವಂತನ ಸಹವಾಸದಲ್ಲಿರಲು ಸಾಧ್ಯವಾಗುತ್ತದೆ. ಎಲ್ಲಾ ಬಗೆಯ ಭಯಗಳಿಂದ ಬಿಡುಗಡೆಯೋ ಸಿಕ್ಕುತ್ತದೆ. ಎಲ್ಲಾ ಜೀವಿಗಳ ಹೃದಯದಲ್ಲಿ ಸ್ಥಾಪಿತವಾಗಿರುವ ಪರಮಾತ್ಮನು ಹಿಂದೆ ಹೇಳಿದ ಶ್ರವಣ ಮತ್ತು ಸಂಕೀರ್ತನ ವಿಧಾನದಿಂದ ಸೃಷ್ಟಿಯಲ್ಲಿರುವ ಎಲ್ಲಾ ಜೀವಿಗಳನ್ನು ತನ್ನ ಬಳಿಗೆ ಬರುವಂತೆ ಆಹ್ವಾನಿಸುತ್ತಾನೆ. ಈ ಶ್ರವಣ ಮತ್ತು ಕೀರ್ತನ ವಿಧಾನವು ಪ್ರತಿಯೊಬ್ಬನಿಗೂ ಅನ್ವಯಿಸುತ್ತದೆ. ದೈವವು ಅವರನ್ನು ಯಾವುದೇ ರಂಗದಲ್ಲಿ ನಡೆಸುತ್ತಿರಲಿ, ಈ ವಿಧಾನಗಳಲ್ಲಿ ತೊಡಗಿರುವವರಿಗೆ ಅಂತಿಮ ಜಯವನ್ನು ಅದು ತಂದುಕೊಡುತ್ತದೆ. ಮಾನವರಲ್ಲಿ ಅನೇಕ ಶ್ರೇಣಿಯವರಿದ್ದಾರೆ. ಕರ್ಮಶ್ರಮಿಗಳು, ಪ್ರತ್ಯಕ್ಷವಾದಿ ದಾರ್ಶನಿಕರು, ಅಷ್ಟಾಂಗ ಯೋಗಿಗಳು ಮತ್ತು ಕೊನೆಯದಾಗಿ ಶುದ್ಧಾಂಗ ಭಕ್ತರು. ಅವರೆಲ್ಲರ ಬಯಕೆಯ ವಿಜಯಕ್ಕೆ ಒಂದೇ ಪ್ರಕ್ರಿಯೆ ಅನ್ವಯವಾಗುತ್ತದೆ. ಪ್ರತಿಯೊಬ್ಬನೂ ಎಲ್ಲಾ ಬಗೆಯ ಭಯಗಳಿಂದ ಮುಕ್ತನಾಗಲು ಬಯಸುತ್ತಾನೆ ಮತ್ತು ಜೀವನದಲ್ಲಿ ಸಂಪೂರ್ಣ ವ್ಯಾಪ್ತಿಯ ಸುಖವನ್ನು ಹೊಂದಲು ಬಯಸುತ್ತಾನೆ. ಇದನ್ನು ಹೊಂದುವ ಪರಿಪೂರ್ಣ ಪ್ರಕ್ರಿಯೆಯನ್ನು ಪ್ರಸ್ತುತದಲ್ಲಿ ಶ್ರೀಮದ್ ಭಾಗವತವು ತಿಳಿಸಿಕೊಡುತ್ತದೆ. ಶ್ರೀ ಶುಕಮುನಿಗಳಂತಹ ಆಚಾರ್ಯರು ಅದನ್ನು ಹೇಳಿದ್ದಾರೆ. ಹರೇ ಕೃಷ್ಣ ಮಾತಾಜಿ. ನೆಕ್ಸ್ಟ್ ಪೇಜ್. ಭಗವಂತನ ಶ್ರವಣ ಸಂಕೀರ್ತನಗಳಿಂದ ನಮ್ಮ ಎಲ್ಲಾ ಕಾರ್ಯಗಳು ಆಧ್ಯಾತ್ಮ ಕಾರ್ಯಗಳಾಗಿ ಪರಿಣಮಿಸುತ್ತವೆ. ನಮ್ಮ ಭೌತಿಕ ಕ್ಲೇಶಗಳ ಎಲ್ಲಾ ಭಾಗಗಳು ಸಮಗ್ರವಾಗಿ ನಾಶ ಹೊಂದುತ್ತವೆ. ಹರೇ ಕೃಷ್ಣ ಮಾತಾಜಿ. ಸೊಲ್ಮೇಲ್ ಮಾತಾಜಿ. ಹರೇ ಕೃಷ್ಣ. ಹರೇ ಕೃಷ್ಣ.
ಹರೇ ಕೃಷ್ಣ. ಎಸ್ ಹರೇ ಕೃಷ್ಣ. ತಸ್ಮಾತ್ ಭಾರತ ಸರ್ವಾತ್ಮ ಭಗವಾನ್ ಈಶ್ವರೋ ಹರಿ ಶ್ರೋತವ್ಯ ಕೀರ್ತಿತವ್ಯಚ್ಚ ಸ್ಮರತ್ಯಶ್ಚ ಇಚ್ಛತಾ ಭಯಂ. ಹರೇ ಕೃಷ್ಣ ಅಂತಾರೆ ಇಲ್ಲ. ಎಸ್ ಮುಲ್ಪ ಶುಕದೇವ್ ಗೋಸ್ವಾಮಿ ಒಂದು ಪಿರಾವ್ದ 4 ಶ್ಲೋಕಡ್ ಏರೇಗ ಮಾತ ದೇವೇರ್ನ ಒಂಜಿ ಲೀಲೆ ದೇವೇರ್ನ ಒಂಜಿ ಕಥನೆ ಕೇನರೆ ಇಷ್ಟ ಉಪ್ಪುಜಿ ಅಂದ್ ಪಂಡರ್ ಗ್ರಹ ಮೇದಿನಕಲ್ ಇಂದ್ರಿಯ ಭೋಗ ಆಸಕ್ತ ಉಪ್ಪುನಕಲ್ ಅಂದ್ ಶುಕದೇವ್ ಗೋಸ್ವಾಮಿ ಮುಲ್ಪ ಪಂಡೇರ್ ಹಿಂದಿನ ಶ್ಲೋಕದಲ್ಲಿ ಶುಕ ಮುನಿಗಳು ಈ ಲೌಕಿಕ ಆಸಕ್ತ ಮೂಢರೆಲ್ಲ ಹೇಗೆ ನಿದ್ದೆ, ಲೈಂಗಿಕ ಭೋಗ, ಹಣಕಾಸಿನ ಏಳಿಗೆ, ನಶ್ವರತೆ, ಗಾಳಿಯಲ್ಲಿ ತೇಲಿ ಹೋಗುವ ಬಂಧುಗಳ ನಿರ್ವಹಣೆ ಮೊದಲಾದವುಗಳಲ್ಲಿ ತಮ್ಮ ಅಮೂಲ್ಯ ಸಮವನ್ನು ಹಾಳು ಮಾಡಿಕೊಳ್ಳುತ್ತಾರೆ ಎಂಬುದು ಸ್ಪಷ್ಟಪಡಿಸಿದ್ದಾರೆ. ಅದೇ 4 ಶ್ಲೋಕ ಕೋಡೆ ನಮ್ಮ ತೂಯ ಎಂಚ ಟೆಂಪರರಿ ಒಂದು ವರ್ಲ್ಡ್ ಎಂಚ ಟೆಂಪರರಿ ಉಂಡು ಐತ ಪಿರಾವ್ ನಮ ಹೋಂದುಲ್ಲ ನಶ್ವರತೆ ಒಂದು ಭೌತಿಕ ಜಗತ್ತದ ನಶ್ವರತೆ ಐತದೊಂಬು ನಮ್ಮ ಗ್ರಹ ಮೇದಿನ ಒಂಜಿದಾದ ಸಿಚುವೇಶನ್ ತೂಯ ಅಕಲ್ ಲೈಂಗಿಕ ಭೋಗ ಬೋಕ ನಿದ್ದೆ ಐತನೆ ಪಿರಾಡು ಉಪ್ವೇರ್ ಅಂದ್ ಶುಕದೇವ್ ಗೋಸ್ವಾಮಿ ಪಂಡೇರ್ ಪರೀಕ್ಷಿತ್ ಮಹಾರಾಜ್ಗ ಮುಲ್ಪ ದಾದ ಪನೊಂದುಲೆ ಶುಕದೇವ್ ಗೋಸ್ವಾಮಿ ಪರೀಕ್ಷಿತ್ ಮಹಾರಾಜ್ ಪನೊಂದುಲೆರ್ ಅವು ಮಾತ ಬುಡ್ದು ದೇವೇರ್ನ ಕುರಿತು ದೇವೇರ್ನ ಬಗ್ಗೆ ಶ್ರವಣ ಮತ್ತೆ ನಮ್ಮ ಏಪಲ ಭಕ್ತಿಡ್ ಫಸ್ಟ್ ಇಂಚ ಪ್ರಹ್ಲಾದ್ ಮಹಾರಾಜ್ ಫಸ್ಟ್ ಗೆ ಎಂಚ ಶ್ರವಣಂ ಕೀರ್ತನಂ ವಿಷ್ಣು ಸ್ಮರಣಂ ಪಾದ ಸೇವನಂ ಅರ್ಚನಂ ವಂದನಂ ದಾಸ್ಯಂ ಸಾಕ್ಯಂ ಆತ್ಮ ನಿವೇದನಂ ಒಂದು ಒರ್ಂಬ ದಾದ ಉಂಡು ಇತಿ ಒಂದು ನವಲಕ್ಷಣ ದಾದ ಭಕ್ತಿ ಸೇವೆಡ್ ಅಂಚ ಪ್ರಹ್ಲಾದ್ ಮಹಾರಾಜ್ ಪನ್ಪೆರ್ ಸ್ಟಾರ್ಟಿಂಗ್ ದ ಫಸ್ಟ್ ಬಿಗಿನಿಂಗ್ ಸ್ಟೆಪ್ ಆಫ್ ಡಿವೋಷನಲ್ ಸರ್ವಿಸ್ ಶ್ರವಣಂ. ಒಂಜಿ ಸ್ಟೇಜಸ್ ಉಂಡು ಅಧೌ ಶ್ರದ್ಧಾ ಸಾಧು ಸಂಘ ಭಜನ ಕ್ರಿಯಾ ಅವು ಸ್ಟೇಜಸ್ ಅಧೌ ಶ್ರದ್ಧಾ ಸ್ಟಾರ್ಟಿಂಗ್ ಶ್ರದ್ಧೆ ಆಂಡ ಶ್ರದ್ಧಾ ಭಜನ ಕ್ರಿಯಾಗ ಪೋಪುನು ಪಂಡ ನಮ್ಮ ನಮ್ಮ ಭಗವದ್ಗೀತೆಗೆ ಏನೊಂದಲ್ಲ ದಾದನ ಒಂಚೂರು ಶ್ರದ್ಧೆ ಉಂಡು ಭಾಗವತಂಗೆ ಏನೊಂದಲ್ಲ ದಾದನ ದೇವೇರ್ನ ಮಿತ್ ಒಂಚೂರು ಶ್ರದ್ಧೆ ಉಂಡು ಆಂಡ ಅವ್ ಶ್ರದ್ಧೆ ನಮ್ಮ ಭಜನೆ ಕ್ರಿಯಾ ಪಂಡ ನಮ್ಮ ದೇವೇರ್ನ ಆರಾಧನೆ ಮಲ್ಪುನ ಒಂಜಿ ಸ್ಟೇಜ್ಗೆ ಎಂಚಕೊನಪುಂಡು ಅವು ಶ್ರವಣ ದೇವೇರ್ನ ಬಗ್ಗೆ ಕೇನುನ. ಮತ್ತೆ ನಮ್ಮ ಫಸ್ಟ್ ಕ್ವಾಲಿಫಿಕೇಶನ್ ಆಫ್ ಅ ಸ್ಟೂಡೆಂಟ್ ಈಸ್ ಟು ಹಿಯರ್. ನಮ್ಮ ಫಸ್ಟ್ ದಾದ ಕ್ವಾಲಿಫಿಕೇಶನ್ ನಮ್ಮ ಸ್ಕೂಲ್ ಕಾಲೇಜ್ ಡುಪ್ಪುನಾಗ ನಮ್ಮ ಜಾಸ್ತಿ ಪಾತೆರ್ನ ಇತ್ತೆದ ಜೋಕುಲಂತೂ ಪಾತೆರ್ನೇ ಪಾತೆರ್ನ ಟೀಚರ್ನ ಕೇನುಜೇರ್ ಅಂಚಾದ್ ಕ್ವಾಲಿಫಿಕೇಶನ್ ಇಚ್ಚಿ ಐಕೋಸ್ಕರ ನಮಕ್ ವಿದ್ಯೆ ತಿಕ್ಕುಜಿ ಸ್ಕೂಲ್ ಕಾಲೇಜ್ ದಾಯ್ ಪಂಡ ನಮಕ್ ಕೇನುಜ ಓ ಸ್ಟೂಡೆಂಟ್ ಜಾಸ್ತಿ ಕೇನುವೆರ್ ಟೀಚರ್ನ ಅಕಲ್ ಲೆಕ್ಚರರ್ ಮಲ್ಪುನಾಗ ಲೆಕ್ಚರ್ ಮಲ್ಪುನಾಗ ಟೀಚಿಂಗ್ ಮಲ್ಪುನಾಗ ಜಾಸ್ತಿ ಕೇನುವೆರ್ ಅಕಲ್ ಖಾಲಿ ಎಕ್ಸಾಮ್ ಪಾಸ್ ಆಪುಜೇರ್ ಅಕಲ್ ಜೀವನ ಎಂಚ ಮಲ್ಪೊಡು ಐಟ್ಲ ಪಾಸ್ ಆಪೇರ್ ದಾಯ್ ಪಂಡ ಟೀಚರ್ ಪಂತಿನ ಅಕಲ್ ಕೇನುವೆರ್. ಫಸ್ಟ್ ಕ್ವಾಲಿಫಿಕೇಶನ್ ಆಫ್ ಎನಿ ಸ್ಟೂಡೆಂಟ್ ಅವು ಖಾಲಿ ವಿದ್ಯೆಡ್ ಅವು ಖಾಲಿ ಸ್ಕೂಲ್ ಕಾಲೇಜ್ ಅಂದತ್ತ ಒಂದು ಭಕ್ತಿ ಸೇವೆ ಮಲ್ಪುನಾಗಲ ಒಂಜಿ ಆಚಾರ್ಯನಕಲ್ ದಾದ ಪನ್ಪೆರ್ ಅವನ್ ಫಸ್ಟ್ ಕೇನೋಡು ನಿಖಿಲೇಗಿತ್ತೆ ಪಂಡ ಆಶ್ಚರ್ಯ ಅವು ರಷ್ಯಾ ದಾದ ಇತ್ತೆ ಹೈಯೆಸ್ಟ್ ಕೃಷ್ಣ ಕಾನ್ಶಿಯಸ್ನೆಸ್ ನಮ್ಮ ರಷ್ಯನ್ ಡಿವೋಟೀಸ್ ಜಾಸ್ತಿ ತೂಪ ಅತೆ ರಷ್ಯಾದಕ್ಕಲ್ ಹರೇ ಕೃಷ್ಣ ಮಹಾಮಂತ್ರನ್ ಜಾಸ್ತಿ ಪನ್ಪೆರ್ ಇಂಡಿಯಾರ್ದುಲ ಜಾಸ್ತಿ ಅಲ್ಪ ಪಾಪ್ಯುಲೇಷನ್ ಅಲ್ಪದಕ್ಕಲ್ ರಷ್ಯಾ ಜಾಸ್ತಿ ಕೃಷ್ಣ ಕಾನ್ಶಿಯಸ್ ಆಂಡ್ ನಮ್ಮ ನಿಜವಾದ ಸುರುಕ್ಕು ತೂಂಡ ಫಸ್ಟ್ ತೂಂಡ ಪ್ರಭುಪಾದ್ ಏಪಲ ರಷ್ಯಾಗ್ ಬತ್ತು ಪ್ರಚಾರ ಮಲ್ತುಜೆರ್ ಪ್ರಭುಪಾದ್ ಬೊಕ್ಕ ಬರ್ತೀನಿ ಕೃಷ್ಣ ಕಾನ್ಶಿಯಸ್ ಸ್ಟಾರ್ಟ್ ಆಯ್ ಬೊಕ್ಕ ಪ್ರಭುಪಾದ್ ಅಲ್ಪ ಬರ್ತೀನಿ ಅಂಡ್ ನಾವ್ ಸ್ಟಾರ್ಟ್ ಏರ್ ಮಲ್ತೀನಿ ರಷ್ಯಾದ ಫಸ್ಟ್ ರಷ್ಯನ್ ಡಿಸೈಪಲ್ ಪ್ರಭುಪಾದ್ ಅಮೆರಿಕಾಡ್ ಒಂಜಿ ಲೆಕ್ಚರ್ ಕೊರೊಂದಿತ್ತೆರ್ ಒಂದು ಕೃಷ್ಣ ಕಾನ್ಶಿಯಸ್ ಬಗ್ಗೆ ಕೃಷ್ಣ ಪ್ರಜ್ಞೆದ ಬಗ್ಗೆ ಆ ಲೆಕ್ಚರ್ ಕೊರೊಂದಿತ್ತೆರ್ ಸ್ಟಾರ್ಟಿಂಗ್ ಫಸ್ಟ್ ಅಪ್ಪಾಗ
ಆರ್ ರಷ್ಯನ್ ಡಿವೋಟಿ ಅಲ್ಪ ಒಂಜಿ ಆರ್ ಸ್ಟೂಡೆಂಟ್ ಇತ್ತೇರ್ ಅಲ್ಪ ಅಮೆರಿಕಾಡ್ ಆರ್ ಜಸ್ಟ್ ಪ್ರಭುಪಾದ್ ಪನ್ನ ಕೇಂಡೇರ್ ಜಸ್ಟ್ he listened the lecture of Prabhupada just ಕೇಂಡೇರ್ ಶ್ರವಣಂ ಕೇಂಡೇರ್ ಪ್ರಭುಪಾದ್ ಪಂತಿನ ದಾದನ್ ಕನ್ವಿನ್ಸ್ ಆಯರ್ ಜಸ್ಟ್ ಕೇಂದ ಕನ್ವಿನ್ಸ್ ಆಪುಂಡು ನಮ ಕೇನು ಇತ್ತೆ ಮಾತೆಲ್ಲ ಮುಲ್ಪ ಕ್ಲಾಸ್ ಇಡುಲ್ಲ ಮಾತ ಕೇನೊಂದಲ್ಲ ಆಂಡ ಎಂಚ ಕೇನೋಡವು ಮೂಜಿ ಟೈಪ್ ದ ಕೇನುಂಡಿಗೆ ಒಂಜಿ ಕೇನು ಎಂಚ ಪಂಡ ಹಿಯರಿಂಗ್ ಜಸ್ಟ್ ಒಂಜಿ ಕೆಬಿಟ್ ಕೇನು ನೆನಚಿ ಕೆಬಿಟ್ ಬುಡ್ತು ಬುಡ್ಪುನ ಮ್ಯಾಕ್ಸಿಮಮ್ ಜನಕ್ ಲಂಚನೆ ಮಲ್ಪರ್ ಕೇನ್ವೇರ್ ಪಾತೆರ್ನ ನೆನೊಂಜಿ ಕೆಬಿಟ್ ಬುಡ್ದು ಬುಡ್ಪರ್ ಅಲ್ಪನೆ ಅವು ಒಂಜಿ ಟೈಪ್ ದ ಹಿಯರಿಂಗ್ ಸೆಕೆಂಡ್ ಟೈಪ್ ಎಂಚ ನಮ್ಮ ಕೇನುವ ಅವು ಸೀದಾ ನಮ್ಮ ಮಂಡೆಗ್ ಪೋಪುಂಡು ಪಂಡ ಅರ್ಥ ಆಪುಂಡು ಮಂಡೆಗ್ ಪೋಪುಂಡು ಓಕೆ ನಮ್ಮ ಕೇನುವ ಅರ್ಥ ಆಪುಂಡು ನಮಕ್ ಕೆಬಿಟ್ಟು ಪೋದು ಸೀದಾ ಮಂಡೆಗ್ ಪೋಪುಂಡು ವಿಷಯ ಥರ್ಡ್ ಟೈಪ್ ದ ಕೇನು ಎಂಚ ಪಂಡ ನಮ್ಮ ಕೇನುವ ಮಂಡೆಗ್ ಪೋಪುಂಡು ಅರ್ಥ ಆಪುಂಡು ಐತ ಬೊಕ್ಕ ಹಾರ್ಟ್ ಪೋಪುಂಡು ಅವು ಎಂಚಿನ ಅವು ರಿಯಲೈಸೇಷನ್ ಅವು ನಮ್ಮ ನಿಜವಾದ ಕೇನು ಹಂಚೊಪ್ಪುಡು ಭಕ್ತಿ ಸೇವೆಡ್ ಖಾಲಿ ಒಂಜಿಕೆ ಬಿಟ್ಟು ಕೇನು ನೆನಜಿಕ ಬಿಟ್ಟು ಬುಡ್ಪುನತ್ ಕೇಂದ್ ಮಂಡೆಗ್ ಪಾಡೋಡು ಮಂಡೆಗ್ ಪಾಡ್ದಾಯ್ ಬೊಕ್ಕ ಅರ್ಥ ಮಲ್ತಿ ಬೊಕ್ಕ ಅವೆನ್ ನಮ್ಮ ಮಲ್ಪೋಡು ಖಾಲಿ ಕೇಂದ್ ಕುಲ್ಲುನಾಥ ಪಾತೆರ್ದು ಕುಲ್ಲುನಾಥ ನಮ್ಮ ನಿಜವಾದ ಅವನ್ ಭಕ್ತಿ ಸೇವೆ ದಾದೊಂಡು ಅವನ್ ಮಲ್ಪೋಡು ಯಾನಿತ್ತ ಪನ್ಪೆ ನಿಕಲ್ ಕೇನೋಡು ಯಾನೆ ಎಲ್ಲೊಂಜಿ ಲೆಕ್ಚರ್ ಕೊರೊಂದಿಲ್ಲೇರಿ ಯಾನೆ ಕೇನುಜಿಂದ ಎಫೆಕ್ಟ್ ಇಚ್ಚಿ ಯಾನ್ ನಿಜವಾದ ಅಲ್ಪ ಕೇನೋಡು ಏರಂಡಲ ಪನ್ನಾಗ ದೇವೆರ್ನ ಬಗ್ಗೆ ಐಕ್ ರೆಸ್ಪೆಕ್ಟ್ಫುಲ್ ಹಿಯರಿಂಗ್ ಅಂತ ಪನ್ಪೇರ್ ಒಂಜಿ ಜಸ್ಟ್ ಹಿಯರಿಂಗ್ ನೆನೊಂಜಿ ರೆಸ್ಪೆಕ್ಟ್ಫುಲ್ ಹಿಯರಿಂಗ್ ಇತ್ತ ಇಂಚಿನ ಒಂಜಿ ಇಂಡಿಪೆಂಡೆನ್ಸ್ ದ ಪ್ರೋಗ್ರಾಮ್ ಅಪ್ಪುಂಡು ಸ್ಕೂಲ್ಡ್ ಮಾತ ಜೋಕುಲು ಅಸೆಂಬ್ಲಿಡ್ ಉಂತುವೆರ್ ಒಂಜಿ ಗೆಸ್ಟ್ ಬರ್ಪೇರ್ ಭಾಷಣ ಕೊರ್ಪೇರ್ ಅವು ಜಸ್ಟ್ ಹಿಯರಿಂಗ್ ಕರ್ಮಗು ಕೇನುಲ ಮಾತ್ರ ಆಂಡ ಅವ್ವೇ ಈರ್ನ ಏರಾಂಡಲ ಒಂಜಿ ಸೆಲೆಬ್ರಿಟಿ ಅಲ್ಪ ಬತ್ ಉಂತುಂಡ ನಿಕುಲ ಫೇವ್ರೆಟ್ ಸೆಲೆಬ್ರಿಟಿ ಫಿಲ್ಮ್ ಸ್ಟಾರ ಪೊಲಿಟಿಷಿಯನ್ಸ್ ಏರಾಂಡಲ ಬತ್ ಉಂತುಂಡ ಆರ್ ಭಾಷಣ ಪನ್ನಾಗ ನಿಖಿಲ್ ದಾದ ಮಲ್ಪ ರೆಸ್ಪೆಕ್ಟ್ಫುಲ್ ಹಿಯರಿಂಗ್ ಅವಿನ್ ಕೇನೆರ ನಿಕ್ಲೆಗ್ ಇಚ್ಛೆ ಉಪ್ಪುಂಡು ಕೃಷ್ಣನ ಒಂದು ದಾದ ಕೃಷ್ಣನ ಕಥನೆ ಕೃಷ್ಣನ ಒಂಜಿ ವಿವರಣೆ ಅವ್ ರೆಸ್ಪೆಕ್ಟ್ಫುಲ್ ಹಿಯರಿಂಗ್ ಆವಡು ಸಬ್ಮಿಸಿವ್ ಹಿಯರಿಂಗ್ ಪಂಡ ನಮ್ಮ ಶರಣಾದ ಕೇನು ಅಂಚಾದ ಭಗವಂತನ ಕುರಿತು ಶ್ರವಣ ಎಂಚ ಮಲ್ಪೊಡು ನಮ್ಮ ರೆಸ್ಪೆಕ್ಟ್ ಕೊರ್ದು ನಮ್ಮ ಕುಲೊಂದು ಅವನ್ ಎಂಚ ಎಂಗ್ರಾಸ್ ಆದ್ ಕೇನೋಡ್ ಎಂಚ ಪರೀಕ್ಷಿತ್ ಮಹಾರಾಜ್ ಶುಕದೇವ್ ಗೋಸ್ವಾಮಿ ಎಂಚ ಕೇನುಂದುಲ್ಲೇರ್ ಭಗವಂತನ ಬಗ್ಗೆ ಎಂಚ ಆರ್ ತೆರಿಯೊಂದುಲ್ಲೇರ್ ಭಗವಂತನ ಬಗ್ಗೆ ಅಂಚನೆ ನಮ್ಮಲ ಒಂಜಿ ಸಿಚುವೇಶನ್ ನಮ್ಮ ಆಚಾರ್ಯ ನಕಲ್ಡ ಕೇನುನು ಅಂಚೆ ಒಪ್ಪೊಡು ತಿರ್ತುಕೊಲ್ಲೊಂದು ಆರಾಮುಡು ಒಂದು ಒಂಜಿ ಜಾಗ ಇಡ್ಕೊಲ್ಲೊಂದು ನಮ್ಮ ದೇವರ್ನ ಬಗ್ಗೆ ತೆರಿಯೋನೋಡು ಅವು ಬುಡ್ದು ಅವು ಕೆಲಸ ಮಲ್ಪ ಅಂಚಿಂಚಿ ಜಾಗಿಂಗ್ ಪೋನಾಗ ಅವಲ್ ಪೋನಾಗ ಮುಲ್ಪ ಪೋನಾಗ ಮಾತ ಕೇನ್ವೆ ಅವು ಒಂಜಿ ಕೆಬಿಟ್ಟು ಮಾತ್ರ ಪೋಂದುಂಡು ತರೆಗ್ಲ ಪೋಂದಿಚ್ಚಿ ಹಾರ್ಟ್ಗ್ಲ ಪೋಂದಿಚ್ಚಿ ಅವು ಹೆಚ್ಚಿನ ಅವು ನಿಜವಾದ ಅಂಚೆ ಕೇನರೆ ಬಲ್ಲಿ ನಮ್ಮ ಭಗವಂತನ ಬಗ್ಗೆ ಐತ ಬೋಕ ಕೀರ್ತಿಸಬೇಕು ನಮ್ಮ ನಿಜವಾದ ಕೇನಿಂದ ಭಗವಂತನ ಬಗ್ಗೆ ಭಗವಂತನ ಬಗ್ಗೆ ಬೇತೆಕ್ಲಿಕ್ ನಮ್ಮ ಪನ್ಪ ನಮ್ಮ ನಿಜವಾದ ಕೇನಿಂದ ನಿಜವಾದ ನಮಕ್ ಅರ್ಥ ಅಂಡ ಭಗವಂತನ ಬಗ್ಗೆ ನಿದಾದ ಒಂಜಿ ಕ್ಲಾಸ್ ಇತ್ತುಂಡ ಆಯ್ತು ನಮ್ಮ ಒಂದು ಮಾತ ಕಲ್ದ ನಮ್ಮ ನಿಜವಾದ ಕಲ್ದಿತ್ತ ನಮ್ಮ ಬೇತಕ್ಲೆಕ್ ಪನ್ಪ ಫಸ್ಟ್ ಶ್ರವಣ ನಮಕ್ ಕೇನುವ ಆಯ್ತ ಬೊಕ್ಕ ಕೀರ್ತನಂ ಪ್ರಚಾರ ಮಲ್ಪುವ ಜಪ ಮಲ್ಪುವ ದೇವರನ ಬಗ್ಗೆ ನಮ್ಮ ಬಾಯಿನ ಯೂಸ್ ಮಲ್ಪುವ ದೇವರನ ಬಗ್ಗೆ ಓದೆರೆನ ಕೇನೆರ ಒಂದು ಬೇತಕ್ಲೆಕ್ ಪನೆರ ಜಪ ಮಲ್ಪರ ದೇವರನ ಬಗ್ಗೆ ನಮ್ಮ ಎನ್ನೋನು ಗಡಿಗೊರ ದೇವರನ ಮನಸ್ಸಿನ ದೇವರನ ಅಲ್ಪ ದೀಪುನ ಅವು ಮಾತಾಕೊಂಡು ಕೀರ್ತನ ಆಯ್ತ ಬೊಕ್ಕ ವಿಷ್ಣು ಸ್ಮರಣಂ ಮತ್ತೆ ಶ್ರವಣಂ ಕೀರ್ತನಂ ವಿಷ್ಣು ಸ್ಮರಣಂ ಫಸ್ಟ್ ದೇವರನ ಬಗ್ಗೆ ಕೇನೋಡು ಆಯ್ತ ಬೊಕ್ಕ ದೇವರನ ಬಗ್ಗೆ ಮಲ್ಲೋಡು ದೇವರನ ಪುದಾರ್ಗೆ ಕೊಡು ಆಯ್ತ ಬೊಕ್ಕ ಅಲ್ಚ ಮಲ್ತುಂಡ ದಾದಾಪುಂಡು ಸ್ಮರಣ ಯಾನಿತ್ತ ಕೇನುವೆ ಕೇನುನಾಗಲ ಕೆಲವರ ದಾದಾಪುಂಡು ಕಾನ್ಸಂಟ್ರೇಷನ್ ಅಂಚಿಂಚಿ ಪೋಪುಂಡು ನಿದ್ರೆ ಮಲ್ಪ ನಮ್ಮ ಆಂಡ ನಮ್ಮ ಪಾತೆರ್ನಾಗ ಅಂಚಿಂಚಿ ಆಪುಜಿ ನಮ್ಮ ಮನಸ್ಸುಡಿ ಎನ್ನುವ ಫಸ್ಟ್ ಪಾತೆರ್ನ ದುಂಬು ನಮ್ಮ ಮನಸ್ಸುಡಿ ಎನ್ನುವ ದಾದ ಪಾತೆರಡು ಅವು ವಿಷ್ಣು ಸ್ಮರಣೆ ನಮ್ಮ ಬೇತಕ್ಲೆ ಪನ್ನಾಗ ಕೃಷ್ಣನ ಬಗ್ಗೆ ಫಸ್ಟ್ ನಮ ಎನ್ನುವ ಕೃಷ್ಣನ ಬಗ್ಗೆ ಫಸ್ಟ್ ಯಾಲೊಂಜಿ ಕೃಷ್ಣನ ಲೀಲೆ ಪನ್ಪೇತ ಫಸ್ಟ್ ಪಲ್ಪುಲ ದುಂಬು ಎಲ್ಲ ಮಂಡೆಡ್ ಕೃಷ್ಣನ ಲೀಲೆ ದಾದ ಒಂದು
ಅವ್ ಪೋಂದುಂಡು ಕೃಷ್ಣನ ಲೀಲೆ ಎಂಚಾಂಡ ಐತ ಬೊಕ್ಕ ಅಂಚಾಂಡ ಐತ ಬೊಕ್ಕ ನೀರೇಗ್ ಪನ್ಪೆ ಅವು ವಿಷ್ಣು ಸ್ಮರಣೆ. ನಮ ಶ್ರವಣ ಫಸ್ಟ್ ಗೆ ಅನ್ ಕೇನೋಡು ಕೇನಂದ ನಮಕ್ ದಾಲ ಗೊತ್ತಾಪುಜಿ ಫಸ್ಟ್ ಕೇನೋಡು ಐತ ಬೊಕ್ಕ ನಮ್ಮ ಬೇತೆಗ್ಲೆ ಪನ್ನಾಗ ದಾದಾಪುಂಡು ಸ್ಮರಣೆ ಆಪುಂಡಲ್ಪ ಅಂಚಾದ ಶ್ರವಣ ಕೀರ್ತನ ವಿಷ್ಣು ಸ್ಮರಣ ಅಪಾಗ ನಮ್ಮ ಶ್ರದ್ಧೆ ದಾದಾಪುಂಡು ಜಾಸ್ತಿ ಆಪುಂಡು ದೇವೇರ್ನ ಬಿತ್ತು. ಅಕಲ್ ಪನ್ಪೇರ್ ಮುಕ್ಕಲ್ ಪನ್ಪೇರ್ ಐಕೋಸ್ಕರ ದೇವೇರ್ನ ಜಪ ಮಲ್ಪು ಅಂಚ ಮಲ್ಪು ಇಂಚ ಮಲ್ಪು ಅಂದತ್ ಎಂಕ್ ಕನ್ವಿನ್ಸ್ ಆವೋಡು ಎನ್ ದಾಯ ಒಂದು ಭಕ್ತಿ ಸೇವೆ ಬೈದ ಎನ್ ದಾಯಿಗ್ ಕೃಷ್ಣ ಕಾನ್ಶಿಯಸ್ ಬರೋಡು ಎನ್ ದಾಯಿಗ್ ಹರೇ ಕೃಷ್ಣ ಮಹಾಮಂತ್ರ ಪನ್ನೋಡು ಎಂಕ್ ಫಸ್ಟ್ ಕನ್ವಿನ್ಸ್ ಆವ ಅವು ಎಂಚ ಆಪುಂಡು ಬೇತೆಕಲ್ ಪನ್ನ ಕೇನಾಗ ಬೇತೆಕಲ್ ಪಂಡ ರೋಡ್ ಸೈಡ್ ದಿಕ್ಕಿನಾಗಲ್ ಮಾತನ್ನ ಕೇನು ನಯನ್ ಉತ್ತಮ ಅಧಿಕಾರಿ ಉತ್ತಮ ಭಕ್ತ ಅಕಲ್ಡ ನಮಕೇನುಡು. ದಟ್ ಈಸ್ ಹೌ ವಿ ಶುಡ್ ಹಿಯರ್ ಫ್ರಮ್ ದ ಹೈಯರ್ ಅಥಾರಿಟೀಸ್ ಏರ್ ಅಥಾರಿಟಿ ಉಳ್ಳೇರ್ ಅಕ್ಕಲ್ಡ ಕೇನುಡು. ಸ್ವಲ್ಪ ಭಾಗವತಂ ಫಸ್ಟ್ ಕ್ಯಾಂಟೋ ಸೆಕೆಂಡ್ ಚಾಪ್ಟರ್ 17 ಶ್ಲೋಕ ಅಲ್ಪ ಪನ್ಪೇರ್ ಎಂಚ ಪಂಡ ಶೃಣ್ವತ ಸ್ವಕತಾಂ ಕೃಷ್ಣ ಪುಣ್ಯ ಶ್ರವಣ ಕೀರ್ತನ ಹೃದಯಂತೋ ಅಭದ್ರಾಣಿ ವಿದುನೋತಿ ಸುಹಸ್ರತಂ ಎಂಚ ಪಂಡ ಶೃಣ್ವತ ಸ್ವಕತಾ ಕೃಷ್ಣ ಕೃಷ್ಣನ ಬಗ್ಗೆ ಕೇನೋಡು ನಮ್ಮ ಶೃಣ್ವತ ಸ್ವಕತಾ ಕೃಷ್ಣ ಪುಣ್ಯ ಶ್ರವಣ ಕೀರ್ತನ ಕೃಷ್ಣನ ಸ್ವಕತ ನಮಕ್ ಮಾತ ನಮ್ಮ ಕಥ ಎಡ್ಡೆ ಹಾಕೊಂಡು ಏರಾಂಡಲ ನಮಕ್ ಪುಗಾರಂಡ ಏತು ಖುಷಿ ಹಾಕೊಂಡು ಅತ್ತೆ ಓ ಅವು ಮಾತಾಜಿ ಎಂಚ ಕ್ಲಾಸ್ ದೇಪೇರ್ ಅವು ಪ್ರಭುಜಿ ಎಂಚ ಕ್ಲಾಸ್ ದೇಪೇರು ವಾ ನಮಕ್ ಕೇಳನಾಗ ಏತು ಖುಷಿ ಹಾಕೊಂಡು ಏನನ್ ಏತು ಪುಗಾರೊಂದಿಲ್ಲ ಜನಕ್ಕೆಲ್ಲ ಸ್ವಕಥಾ ಐಕ್ ಸ್ವಕಥಾ ಅಂತ ಬಂದ್ಬ ನಮ್ಮನೆ ಓನ್ ಸ್ಟೋರಿ ನಮ್ಮನೆ ಓನ್ ಗ್ಲೋರೀಸ್ ಐಕ್ ಸ್ವಕಥಾ ಅಂತ ಬಂದ್ಬ ಆಂಡ ಮುಲ್ಪ ಎಂಚ ಬಂದೇನೆ ಶೃಣ್ವತ ಸ್ವಕಥಾ ಕೃಷ್ಣ ಕೃಷ್ಣನ ಕಥೆಯನ್ನು ಕೇಳೋಡು ನಮ್ಮ ಗ್ಲೋರಿಫಿಕೇಶನ್ ಅತ್ ಕೃಷ್ಣನ ಗ್ಲೋರಿಫಿಕೇಶನ್ ನಮ್ಮ ಮಲ್ಪೊಡು ಅಪಗದಾದ ಹಾಕೊಂಡು ಪುಣ್ಯ ಶ್ರವಣ ಕೀರ್ತನ ಅವು ಎಂಚಿನ ಶ್ರವಣ ಕೀರ್ತನ ಪುಣ್ಯ ಬಾರಿ ಶೋಕದ ವರ್ಚುವಸ್ ಅಲ್ಪ ಇರ್ಪೇರ್ ಬಾರಿ ಶೋಕದ ಬೆನಿಫಿಟ್ ಬರ್ಪುಂಡು ನಮಕ್ ಶೃಣ್ವತ ಸ್ವಕಥಾ ಕೃಷ್ಣ ಪುಣ್ಯ ಶ್ರವಣ ಕೀರ್ತನ ಹೃದಯ ಅಂತಸ್ತು ಅಭದ್ರಾಣಿ ನಮ್ಮ ಮಾದ ಉಂಚಿ ಅಭದ್ರ ಉಂಡು ಅವ್ ಮಾತ ನಮ್ಮ ಹೃದಯರ್ದ ಪೋಪುಂಡು ಅಭದ್ರ ಪಂಡದಾದೆ ಡಿಸೈರ್ ಟು ಎಂಜಾಯ್ ನಮ್ಮ ಇಚ್ಛೆ ಪುಂಡತೆ ಅವೇನ್ ಎಂಜಾಯ್ ಮಲ್ಪಡು ಉಂದೇನ್ ಎಂಜಾಯ್ ಮಲ್ಪಡು ಅವ್ ಮಾತ ಉಂಚಿ ಎಂಜಾಯ್ ನಮಕ್ ಡಿಸೈರ್ ಇಚ್ಛೆ ಬತ್ತನದಾದಪ್ಪುಡು ಕುಡವರ ನಮಕ್ ದುಃಖಲ ಬರ್ಪುಂಡು ಸುಖ ಬತ್ತಂಡ ದುಃಖಲ ಬರ್ಪುಂಡು ಒಂದು ಭೌತಿಕ ಜಗತ್ತು ಆಳ ಕೃಷ್ಣನ ಬಗ್ಗೆ ಕೇಂಡ ಅವ್ ಮಾತೋಜಿ ಬೇತೆ ಓವಾಂಡಲ ಕೇನುನ ಇಚ್ಛೆ ಪೋಪುಂಡು ಇತ್ತೆ ನಿಕ್ಕಲೆ ಟೆಸ್ಟ್ ಮಲ್ಪುಲೆ ಯಾನ್ ಇತ್ತೆ ನ್ಯೂಸ್ ಚಾನೆಲ್ಗೆ ಮಾತ್ರ ಅಟ್ರಾಕ್ಟ್ ಜಾಸ್ತಿ ಆವೊಂದುಂಡ ಇಜ್ಜ ಕೃಷ್ಣನ ಬಗ್ಗೆ ಕೇನುನಕ್ ಜಾಸ್ತಿ ಅಟ್ರಾಕ್ಟ್ ಆವೊಂದುಂಡ ಅಂದ್ರೆ ನಮ್ಮಲ್ಲಿ ನಮಕ್ ಕೇನೋಡು ಯಾನ್ ಬಿನಿ ಕೃಷ್ಣನ ಬಗ್ಗೆ ಕೇನರೆ ಜಾಸ್ತಿ ಅಟ್ರಾಕ್ಷನ್ ಇತ್ತುಂಡ ನಂಗ್ ನಮ ಅಡ್ವಾನ್ಸ್ ಆವೊಂದುಲ್ಲ ನಮ್ಮ ಭಕ್ತಿ ಸೇವೆಡ್ ಜಾಸ್ತಿ ದುಂಬು ಪೋಂದುಲ್ಲ ಅವು ಬುಡ್ದು ಯಾನ್ ನ್ಯೂಸ್ ಪೇಪರ್ ಟಿವಿ ಮೂವೀಸ್ ಫಿಲ್ಮ್ ಸಾಂಗ್ ಐಕ್ ಜಾಸ್ತಿ ಕಾನ್ಸಂಟ್ರೇಷನ್ ಕೊರೊಂದಿತ್ತಂಡ ನಮ್ಮ ಜಾಸ್ತಿ ಮೆಟೀರಿಯಲ್ ವರ್ಲ್ಡ್ ಗೂ ಪೋಂದುಲ್ಲ ಮಾಯಾಗ್ ಪೋಂದುಲ್ಲ ನಮ್ಮ ಜಾಸ್ತಿ ಕೃಷ್ಣನ ಬಗ್ಗೆ ಕೇನರೆ ಇಚ್ಛೆ ಇತ್ತಂಡ ನಮ್ಮ ಜಾಸ್ತಿ ಆಧ್ಯಾತ್ಮಿಕ ಪ್ರೋಗ್ರೆಸ್ ಮಲ್ತೊಂದುಲ್ಲ ನಮ್ಮ ಜಾಸ್ತಿ ಆದ್ ಮೂವೀಸ್ ಅಂಚಿನ ಮಾತೆಕ್ ಇಚ್ಛೆ ಇತ್ತಂಡ ನಮ್ಮ ಜಾಸ್ತಿ ಆದ್ ಓಯ್ಕ್ ಪೋಂದುಲ್ಲ ಮೆಟೀರಿಯಲ್ ವರ್ಲ್ಡ್ ಪೋಂದುಲ್ಲ ಅದಕ್ಕೋಸ್ಕರ ಅಭದ್ರಾಣಿ ನಮ್ಮ ನಿಜವಾದ ಭಕ್ತಿ ಸೇವೆ ಮಾಡ್ತಾರೆ ನಿಜವಾದ ಭಕ್ತಿ ಸೇವೆ ಸ್ಟಾರ್ಟ್ ಆಪಿನ ಭಗವಂತನ ಬಗ್ಗೆ ಕೇಂದ್ ಅಂದ್ರೆ ನಿಜವಾದ ನಮಕ್ ಕೇನೊಂದಿತ್ತುಂಡ ರೆಸ್ಪೆಕ್ಟ್ಫುಲ್ ಆದ ಕೇನೊಂದಿತ್ತುಂಡ ದಾದಾಪುಂಡು ನಮ್ಮ ಭಕ್ತಿ ಸೇವೆಡು ದುಂಬುಗೋಪ ಐಕ್ ಶೃಣ್ವತ ಸ್ವಕಥಾ ಕೃಷ್ಣನ ಬಗ್ಗೆ ಕೇನೋಡು ಹರ್ಡ್ ಅಂಡ್ ಚಾಂಟ್ ಶ್ರವಣಂ ಕೀರ್ತನಂ ಅಪಂಗ ಮಾತ್ರ ವಿಧುನೋತಿ ಸತಂ ಪಂಡ ಒಂದು ನಿಜವಾದ ಸುಹೃತ ಪಂಡ ಬೆನಿಫಿಟ್ ಮತ್ತೆ ಸುಹೃತ ಸರ್ವಭೂತಾನ ಕೃಷ್ಣ ಬರ್ಪೇರಿ ಯಾನ್ ಮಾತೊಂಜಿ ಜೀವಭೂತಗೆ ಯಾನ್ ಬೆನಿಫ್ಯಾಕ್ಟರ್ ಸುಹೃದಂ ಸರ್ವಭೂತಾನಾಂ ಶಾಂತಿ ಮಾಂ ಜ್ಞಾತ್ವಾ ಮಾಂ ಶಾಂತಿ ಮೃಚ್ಛತಿ ಒಂದು ಗೊತ್ತಾಣ ನಿಕ್ಲೆಗ್ ಶಾಂತಿ ಹಾಕೊಂಡು ಎಂಚ ಕೃಷ್ಣ ಮಾತೆರ್ಗಲ ಬೆನಿಫಿಟ್ ಆಪೇರ್ ಅಲ್ಚ ಅದು ಕೃಷ್ಣನ ಬಗ್ಗೆ ಕೇಂಡಲ ನಮಕ್
ಬೆನಿಫಿಟ್ ಆಪುಂಡು. ಈ రోజు ಸೀನಿಯರ್ ಡಿವೋಟಿ ಯಾರ್ ಪನೊಂದಿತ್ತೆರ್ ಎಂಚ ಪಂಡ ನಮಕ್ 16 ರೌಂಡ್ಸ್ ಚಾಂಟಿಂಗ್ ಮಲ್ಪರೆ ಬಾರಿ ಭಂಗ ಆಪುಂಡು. ಅವೆ 84 lakhs ಸ್ಪೀಶೀಸ್ ನಮ ರೌಂಡ್ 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 ಹಾಕೊಂದೇ ಉಲ್ಲ ಅವು ನಮಕ್ ದಾದ ಆಪುಂಡು. ಏತೋ ಯೋನಿ ನಮ ಕಡಿಗೊರ ಜನ್ಮ ಮೃತ್ಯು ಚಕ್ರಡ್ ಅಂಚಿಂಚಿ ಪೋಂದುಲ್ಲ. ನಮ ಬಿನಿ 16 ರೌಂಡ್ಸ್ ಚಾಂಟಿಂಗ್ 16 ರೌಂಡ್ಸ್ ಚಾಂಟಿಂಗ್ ಮಲ್ತಂಡ ನಮಕ್ 84 lakhs ಸ್ಪೀಶೀಸ್ ದಾದ ಒಂಜಿ ಯೋನಿ ಉಂಡು ಐಕ್ ರೌಂಡ್ ಪಾಡೋನಂದಿಚ್ಚಿ ಇತ್ತೆ ಚಾಯ್ಸ್ ನಿಕ್ಕಲ್ಲ. ನಮಕ್ ದಿನಾಲ 16 ರೌಂಡ್ಸ್ ಮಲ್ಪೊಡ ಇಜ್ಜಿಂಡ 84 lakhs ಸ್ಪೀಶೀಸ್ ಯೋನಿಗ್ ನಮಕ್ ಪೋಡ ಅವ್ ಚಾಯ್ಸ್ ನಮಕ್. ಅಂಚಾದ ಕೃಷ್ಣ ಮುಲ್ಪ ಪನ್ಪೆರೆ ಒಂದು ಭಗವದ್ಗೀತೆಡ್ಲಾರ್ ಪನ್ಪೆರೆ ಎನ್ನ ಬಗ್ಗೆ ಕೇನೋಡು ಕೃಷ್ಣ ತತ್ವ ಅವ್ ಗೊತ್ತಾಂಡ ದಾದ ಆಪುಂಡು ನಮ ಡೆಫಿನೆಟ್ಲಿ ಕೃಷ್ಣನ ಅಲ್ಪ ಇರಪೊಪ್ಪ. ನಮ ಏರೆಗ್ ಸರೆಂಡರ್ ಆವಡು ಏರೆಗ್ ಒಂದು ಕೃಷ್ಣನ ತತ್ವ ಗೊತ್ತುಂಡ ಅಕ್ಲೆಗ್ ಸರೆಂಡರ್ ಆವಡು. ಬೊಕ್ಕ ಚೈತನ್ಯ ಮಹಾಪ್ರಭು ಪನ್ಪೆರ್ ಏರೆಗ್ ಕೃಷ್ಣ ತತ್ವ ಗೊತ್ತುಂಡು ಅಕ್ಕಲ್ ಗುರು ಆಯರೆ ಎಂಚಿನ ಅರ್ಹತೆ ಉಂಡು. ಅಂಡ ಫಸ್ಟ್ ನಮಕ್ ಕೃಷ್ಣ ತತ್ವ ಸರಿಯಾದ್ ಗೊತ್ತಾವಡು. ಆತಿ ಈಜಿ ಕೃಷ್ಣ ತತ್ವ ಗೊತ್ತಿತ್ತಲ್ಲ ಆತಿ ಇಜಿಟ್ ನಮಕ್ ಅವನ ನಿಜವಾದ ಜೀವನ ಎಂಚ ತೆರಿಯೋಡು ನಮಗ್ ಗೊತ್ತ. ಜಸ್ಟ್ ನಮಕಿತ್ತ ಥಿಯರಿ ಗೊತ್ತುಂಡ ಆತೆ ಅಂಡ್ ಅವ್ ನಿಜವಾದ ನಮ್ಮ ಜೀವನ ಎಂಚ ಅಪ್ಲಿಕೇಬಲ್ ಆಪುಂಡು ಅವ್ ನಮಕ್ ಸಿಚುವೇಶನ್ ದ ಪ್ರಕಾರ ನಮಗ್ ಗೊತ್ತಾಪುಂಡು. ನಮಕ್ ಒಂಜಿ ಜನ ಬರ್ಪುಂಡು ಫ್ರೆಂಡ್ಸ್ ಏರ ಬರ್ಪೇರು ಅವ್ರ ಬರ್ಪೇರು ಪೋಪು ನಮ್ಮ ಪಾರ್ಟಿಗ್ ಪೋಯ್ ದಟ್ ಈಸ್ ದ ಟೆಸ್ಟ್. ಅವ್ ಟೆಸ್ಟ್ ನಮಕ್ ಕೃಷ್ಣ ಟೆಸ್ಟ್ ಮಲ್ಪೆರಿತ್ತ ಇತ್ತೆ ಇರ್ ಪಾರ್ಟಿಗ್ ಪೋಂಡ ಕೃಷ್ಣ ಎಲ್ವೆ ನಿಕ್ಲೆಗ್ ಜಪ ಮಲ್ಪರ ಟೈಮ್ ಉಂಡು 5 ಗಂಟೆಗೆ ನೇಪಲ ಜಪ ಮಲ್ಪ. ಒಂಜಿ ಫ್ರೆಂಡ್ ಬರ್ತಾರ ಪಂಡೇರ್ ಇಪ್ಪು 5 ಗಂಟೆಗೆ ಇತ್ತೆ ಒಂಜಿ ಪಾರ್ಟಿ ಉಂಡು ಬರ್ಡೇ ಪಾರ್ಟಿ ಉಂಡು ಬೇಗ ಪೋಯ್ ಅಲ್ಪ ಮದುವೆದ ಪಾರ್ಟಿ ಉಂಡು ಬೇಗ ಪೋಯ್ ಅಲ್ಪ ಆಕ್ಚುಲಿ ಪಾರ್ಟಿ ಪಂಡ ಬಾರ್ದ ಲೆಕ್ಕ ಅಂಚ ಮಾತ ಉಂಡು. ಇತ್ತ ಕೃಷ್ಣ ಟೆಸ್ಟ್ ಮಲ್ಪ 5 ಗಂಟೆಗೆ ಜಪ ಮಲ್ಪೋನ ಇಜ ಪಾರ್ಟಿಗ್ ಪೋಪನ ಇತ್ತ. ದಟ್ ಈಸ್ ದ ಟೆಸ್ಟ್ ಬೈ ಕೃಷ್ಣ. ಅಂಡ ಕೆಲವರ ನಮ್ಮ ಫೇಲ್ ಆಪ ಅಂಡ ಕೋಡೆಲ್ಲ ಪಂಡೆ ನಮ್ಮ ಫೇಲ್ ಆಯ್ರ ಸಾಧ್ಯ ನಮ್ಮ ಲೇಟ್ ಆಯ್ರ ಸಾಧ್ಯ ಕೃಷ್ಣಗ್ ರೀಚ್ ಆನಾಗ ಲೇಟ್ ಆಯ್ರ ಸಾಧ್ಯ ಉಂಡ ಫೇಲ್ ಆಪುಜ ಲೇಟ್ ಆಪುನ ಎಂಚ ಒಂದುವೆ ಭೌತಿಕ ಆಸೆ ಇತ್ತದ ನಮ್ಮ ಕೃಷ್ಣನ ಅಲ್ಪ ಪೋಯ್ರ ಲೇಟ್ ಆಪ ಅಂಡ ಫೇಲ್ ಆಪುಜ ಒಂಜಿ ದಿನ ಪೋಪ ಡೆಫಿನೆಟ್ಲಿ ಪೋಪ ಅಂಡ ದಾದ ಆಪುಂಡು ಲೇಟ್ ಆಪುಂಡು ಆತೆ ಮಸ್ತ್ ಲೇಟ್ ಆಪುಂಡು. ಐಕೋಸ್ಕರ ನಮ ಬೇಗ ಪೋಡ್ ಕೃಷ್ಣಲ್ಪ ಪ್ರಭುಪಾದ್ ಪನ್ಪೆರ್ ಕೃಷ್ಣ ಕಾನ್ಶಿಯಸ್ನೆಸ್ ಇಸ್ ದ ಅರ್ಜೆನ್ಸಿ. ಇಟ್ ಈಸ್ ದ ಅರ್ಜೆನ್ಸಿ ಅಂತ ಪನ್ಪೆರ್ ಆತ್ ಇಸ್ ಇಟ್ ಕೃಷ್ಣ ಕಾನ್ಶಿಯಸ್ನೆಸ್ ಅರ್ಥ ಸಾಧ್ಯ ಅಂಡ ಒಂದು ಅರ್ಜೆನ್ಸಿ. ಕೃಷ್ಣ ಪ್ರಜ್ಞೆ ಎಮರ್ಜೆನ್ಸಿ ಕಲಿಯುಗದ ಎಮರ್ಜೆನ್ಸಿ ದಾಯಪಂಡ ಒಂದು ಆತ್ ಇಸ್ ಇಟ್ ಭಗವಂತನ ಧಾಮಗು ಪೋಯ್ರೆ ಕಲಿಯುಗಟ್ ಇಸ್ ಇಟ್ ಪಂಡ ಎಂಚಿನೆ ಅವು ಕೃಷ್ಣ ಕಾನ್ಶಿಯಸ್ನೆಸ್ ಅವ್ ಈಸಿ ಆಂಡ ಖಾಲಿ ಒಂಜಿ 10,000 ಗೋಲ್ಡನ್ ಏಜ್ 10,000 ದಿನ ಮಾತ್ರ 10,000 ವರ್ಷ ಮಾತ್ರ ನಮಕ್ ಕೃಷ್ಣ ಕಾನ್ಶಿಯಸ್ ಉಪ್ಪುನ ಐತ ಬೊಕ್ಕ ಕಲಿಯುಗದ ಪ್ರವಾಹ ಜಾಸ್ತಿ ಆಪುಂಡುಗೆ. ಐತ ಬೊಕ್ಕ ಕಲಿಯುಗದ ಪ್ರವಾಹ ಇಂಚ ಆಪುಂಡು ಪಂಡ ಬೊಕ್ಕ ಇತ್ತಿನ ಮಾತ ಒಂಜಿ ಒಂದು ಸ್ಟಾರ್ಟ್ ಆಪುಂಡು ಕಲಿಯುಗದ ಘೋರ ಕಲಿಯುಗ ಅಂತ ಪನ್ಪರತ್ತೆ ಅವು ಒಂದೆತ್ತು 10,000 ಆಯ್ ಬೊಕ್ಕ 10,000 ವರ್ಷ ಆಯ್ ಬೊಕ್ಕ ಅವ್ ಸ್ಟಾರ್ಟ್ ಆಪುಂಡು ಅಂಚಾದ ಐತ ಅವು 10,000 ವರ್ಷ ಆಯ್ ಬೊಕ್ಕ ದಾದ ಪಂಡ ನಮಕ್ ಚಾಂಟಿಂಗ್ ಮಲ್ಪರೆ ಅವು ಒಂದು ಮಲ್ಪರೆ ದಾದ ಒಂದಿಚ್ಚಿ ಅವಕಾಶ ಇಚ್ಚಿ ಒಂದು ಗೋಲ್ಡನ್ ಏಜ್ ದಾಯ ಪಂಡ ಚೈತನ್ಯ ಮಹಾಪ್ರಭು ಬತ್ತಿತ್ತಿರತ್ತೆ ಅಂಚಾದ್ ಚೈತನ್ಯ ಮಹಾಪ್ರಭು ಬತ್ತಿತ್ತನಕ್ಕೆ ಇತ್ತೆ ನಮಕ್ ಗೋಲ್ಡನ್ ಏಜ್ ತಿಕ್ಕಂಡು ನಾಮ ಸಂಕೀರ್ತನೆತ 10,000 ವರ್ಷ ಆಯ್ಬೊಕ್ಕ ನಾಮ ಸಂಕೀರ್ತನೆ ಮತಿಜಿ ನಮ ಏನೋ ಯಾನ್ ಎಡ್ಡೆ ಪುಣ್ಯ ಮಲ್ತಿ ಏರಿಗ್ ಬೋಡ್ ಭಕ್ತಿ ಮತ್ತೆ ಎಡ್ಡೆ ಪುಣ್ಯ ಮಲ್ದಿ ಯಾನ್ ಸ್ವರ್ಗಗ್ ಪೋಪೆ ಆಯ್ತಾ ಬೊಕ್ಕ ಸ್ವರ್ಗಗ್ 10,000 ವರ್ಷ ಆಯ್ಬೊಕ್ಕ ಮುಲ್ಪ ಬತ್ತಂಡ ಘೋರ ಕಲಿಯುಗ ಭೂಮಿಗೆ ಅದ್ ಪಂಡ ದಾಲ ಆವರ ಸಾಧ್ಯ ಅದಕ್ಕೋಸ್ಕರ ನಮ್ಮ ದಾದ ಮಲ್ಪಡು ಮುಲ್ಪ ನಾಮ ಸಂಕೀರ್ತನೆ ಇತ್ತೆ ಮಲ್ಪಡು ದೇವರನ ಬಗ್ಗೆ ಕೇನೋಡು ಬೊಕ್ಕ ನಮ್ಮ ದಾದ ಒಂಜಿ ಕೆಲಸ ಮಲ್ಪುವ ಅವು ದೇವರಿಗೋಸ್ಕರ ಮಲ್ಪಡು. ಕೃಷ್ಣ ಪನ್ಪೆರ್ 9.27 ದಾದ ಪನ್ಪೆರ್
ಯತ್ ಕರೋಷಿ ಯದಷ್ಟಾಶಿ ಯಜ್ಜುಹೋಷಿ ದದಾಸಿ ಯತ್ ತಪಸ್ಯಸಿ ಕೌಂತೆಯ ತತ್ ಕುರು ಸ್ವಾಮದರ್ಪಣಂ ಇಂಕ್ ಅರ್ಪಣೆ ಮಲ್ಪುಲೆಯ ದಾದೆನ್ ಯತ್ ಕರೋಷಿ ದಾದ ಇರ್ ಮಲ್ಪುವರ್ ದಾದೊಂಜಿ ಕೆಲಸನ ನಮ್ಮ ಮಲ್ಪುವ ಅವೆನ್ ಕೃಷ್ಣಗೋಸ್ಕರ ಅರ್ಪಣೆ ಮಲ್ಪುಡು. ಯತ್ ಅಶ್ನಾಸಿ ದಾದ ನಮ್ಮ ತಿನ್ಪುವ ಅಶ್ನಾಸಿ ಪಂಡ ತಿನ್ಪುನ ದಾದ ನಮ್ಮ ತಿನ್ಪುವ ಪ್ರಸಾದ ಭೋಗಾತೆ ಅವೆನ್ ದೇವೇರಗಂದಿಲೆ. ಯದ್ ಜುಹೋಷಿ ನಮ್ಮ ದಾದನ್ ಆಫರ್ ಮಲ್ಪ ಬೇತೆಕ್ಲೆಗ್ ನಮ್ಮ ದಾನ ಒಂದು ಮಾತು ಕೊರ್ಪುವ ಅವು ದದಾಸಿ ಯಜ್ಜುಹೋಷಿ ದದಾಸಿ ದದಾಸಿ ಪಂಡ ನಮ್ಮ ಬೇತೆಕ್ಲೆಗ್ ದಾದ ಕೊರ್ಪ ಆಮೇಲೆ ಫಸ್ಟ್ ದೇವರೆಗ್ ಕೊರೋಡು. ಯತ್ ತಪಸ್ಯಸಿ ನಮ್ಮ ದಾದ ತಪಸ್ಯ ಮಲ್ಪುವ ಅವು ದೇವರಿಗೋಸ್ಕರ ಮಲ್ಪಡು ಕೌಂತೆಯ ತತ್ ಕುರು ಸ್ವಾಮದರ್ಪಣ ಅಂಚ ಈ ಮಲ್ತುಂಡ ಡೆಫಿನೆಟ್ಲಿ ಏನಡ ಬರ್ಪ ಐಕೋಸ್ಕರ ಅಂಚನ್ ಮಾತದಾದೊಂಡು ಮದ್ ಅರ್ಪಣಂ ಎಂಕ್ ಅರ್ಪಣೆ ಮಲ್ಪುಲ ಅಂದ್ ಕೃಷ್ಣ ಪನ್ಪೆರ್. ಐಕೋಸ್ಕರ ಅಂಚ ಮಲ್ತುಂಡ ಭಗವತ್ ಪ್ರಾಪ್ತಿ ಈಸಿ ಆಪುಂಡು ಇಜಿಂಡ ಮಸ್ತ್ ಭಂಗ ಆಪುಂಡು. ಮತ್ತೆ ಕೃಷ್ಣ ಪನ್ಪೆರ್ ನಮಕಿತ್ತ ಚಾಂಟಿಂಗ್ ಮಲ್ಪುನಾಗ ದಾದ ಆಪುಂಡು ಮನಸ್ ಅಂಚಿಂಚಿ ಪೋಂದುಪುಂಡು ಚಾಂಟಿಂಗ್ ಆಪುಚಿ ಅಪಗ ಡಿವೋಟೀಸ್ ನಕಲ್ ದಾದ ಮಲ್ಪೆರ್ ಮನಸ್ ಗಡಿಗೊರ ಅಂಚಿಂಚಿ ಪೋಂದುಪುಂಡತೆ ಗಡಿಗೊರ ಮನಸ್ ಅಲ್ಚಿ ಇಂಚಿ ಪೋಂದುಪುಂಡು ಅಪಗ ಡಿವೋಟೀಸ್ ದಾದ ಮಲ್ಪೆರು ಏತ್ ನಮ್ಮ ನಿಜವಾದ ನಮ್ಮ ಹರೇ ಕೃಷ್ಣ ಮಹಾಮಂತ್ರ ಕೇಂದ ಆತನ್ ಕೌಂಟ್ ಮಲ್ಪಲೆ ನಮ್ಮ ಅಪಗ ದಾದಪುಂಡು ಮನಸ್ ಅಂಚಿಂಚಿ ಪೋಪುನ ಬುಟ್ಪುಂಡು ಓ ಈತನ್ ನಮಕ್ ಕೌಂಟ್ ಮಲ್ತೊಂದುಲ್ಲ ನಿಜವಾದ ನಮ್ಮ ದಾದ ಮಲ್ತೊಂದುಲ್ಲ ನಮಕ್ ಕಾನ್ಸಂಟ್ರೇಷನ್ ದಾಯ್ ಬರ್ಪುಜಿ ದಾಯ ಪಂಡ ನಮಕ್ ಹರೇ ಕೃಷ್ಣ ಮಹಾಮಂತ್ರದ ಮಿತ್ತ ಅಟ್ರಾಕ್ಷನ್ ಇಚ್ ಡಿಸ್ಟ್ರಾಕ್ಷನ್ ಪಂಡ ಎಂಚಿನಾತ ನಮಕ್ ದಾದನ ಒಂಜಿ ಬೇತೆ ಅಟ್ರಾಕ್ಷನ್ ಒಂದು ಡಿಸ್ಟ್ರಾಕ್ಷನ್ ಇಸ್ ನಥಿಂಗ್ ಬಟ್ ವಿಚ್ ಇಸ್ ನಮಕ್ ಅಟ್ರಾಕ್ಷನ್ ಒಂದುಂಡು ಓ ನಮಕಿತ್ತ ಇಂಪಾರ್ಟೆಂಟ್ ಇಜ್ಜ ಇತ್ತ ಎಂಕ್ ಎಕ್ಸಾಮ್ ಓದರ ಉಂಡು ಎಕ್ಸಾಮ್ ಇಸ್ ದ ಪ್ರಯಾರಿಟಿ ಯಾಲ್ ಎಕ್ಸಾಮ್ ಓದೋಡು ಎಕ್ಸಾಮ್ ದಾದೊಂಡು ಅವೆನ್ ಓದೋಡಿತ್ತ ಆಂಡ ದಟ್ ಈಸ್ ಇಂಪಾರ್ಟೆಂಟ್ ಅರ್ಜೆನ್ಸಿ ಎಕ್ಸಾಮ್ ಆಂಡ ಅವಲೊಂಜಿ ಮ್ಯೂಸಿಕ್ ಒಂದುಂಡು ಅವು ಲೆಸ್ ಇಂಪಾರ್ಟೆಂಟ್ ಆತ್ ಬೊಡ್ಚಿ ಆಂಡ ಎಲ್ಲ ಮನಸ್ಸು ಓವೆಕ್ ಅಟ್ರಾಕ್ಟ್ ಒಂದುಂಡು ಅವು ಸಾಂಗ್ ನಮದಾದ ಪನ್ಪ ವಿ ಆರ್ ಡಿಸ್ಟ್ರಾಕ್ಟೆಡ್ ಫ್ರಮ್ ಅ ಸ್ಟಡೀಸ್ ಅಚ್ಚೆ ಡಿಸ್ಟ್ರಾಕ್ಷನ್ ಪಂಡ ಎಂಚಿನ ಮನಸ್ಸು ಸ್ಟಡೀಸ್ ಅನ್ನು ಬಿಡುದು ಬೇತೆ ಸೈಡ್ ಪೋಂದು ಬೇತೆ ಓವೆಕ್ ಅಟ್ರಾಕ್ಟ್ ಒಂದುಂಡು ಅಂಚನೆ ನಮ್ಮ ಚಾಂಟಿಂಗ್ ಮಲ್ಪುನಾಗ ನಮ್ಮ ಡಿಸ್ಟ್ರಾಕ್ಷನ್ ದಾದ ಆಪುಂಡು ದಾಯಗ ಆಪುಂಡು ದಾಯ ಪಂಡ ಬೇತೆ ಓವ ನಮಕ್ ಅಟ್ರಾಕ್ಟ್ ಒಂದುಂಡು. ಐಕೋಸ್ಕರ ಕೃಷ್ಣ ದಾದ ಪನ್ಪೆರ ಭಗವದ್ಗೀತಾಡ ಡೆಫಿನೆಟ್ಲಿ ಈ ಮನಸ್ಸನ್ನು ಕಂಟ್ರೋಲ್ ಮಲ್ಪೆರೆ ಟ್ರೈ ಮಲ್ಪೊಡು ಅಭ್ಯಾಸ ಏನತ್ತ ಕೌಂತೆಯ ಅಭ್ಯಾಸ ಮಲ್ಪೊಡು ಕುಂತಿ ಪುತ್ರ ಅರ್ಜುನ ಈ ಅಭ್ಯಾಸ ಮಲ್ಪೊಡು ಮನಸ್ಸನ್ನು ಕಂಟ್ರೋಲ್ ಮಲ್ಪೆರೆ ಅಭ್ಯಾಸ ಏನತ್ತ ಕೌಂತೆಯ ಒಕ್ಕ ವೈರಾಗ್ಯ ಈವನ್ ವೈರಾಗ್ಯ ಡಿಟ್ಯಾಚ್ಮೆಂಟ್ ಲ ಬೋಡು ಯಾನ್ ಮುಲ್ಪ ಚಾಂಟಿಂಗ್ ಲ ಮಲ್ಪುವ ಅಲ್ಪದ ಟಿವಿ ಲ ತೂಪುವ ಅಪ್ಪಗ ಚಾಂಟಿಂಗ್ ನಮ ಕಾನ್ಸಂಟ್ರೇಟ್ ಕೊರ್ದು ಚಾಂಟಿಂಗ್ ಮಲ್ಪರ ಆಪುಜಿ ದಾದ ಫಲಲ ಇಚ್ಛೆ ಆಯ್ತ ಅಂಚಾದ ಇತ್ತೆ ನಮ್ಮ ಚಾಂಟಿಂಗ್ ಮಲ್ತೊಂದ್ರೆ ಇತ್ತೆ ಚೂರ್ ಪೊರ್ತುಗ್ ನಮ್ಮ ಚಾಂಟಿಂಗ್ ದಾದ ಮಲ್ತೊಂದ್ರೆ ಅಪಗ ಅಂಡಲ ಟಿವಿ ಕ್ಲೋಸ್ ಮಲ್ತ್ ಚಾಂಟಿಂಗ್ ಅಂದು ಕುಲ್ಲುಗ ದೇವೇರ್ನ ಸೇವೆ ದಾದೊಂಡು ಅಪಗ ಬೇತೆ ಬಾದ ಒಂಜಿ ಬುಡ್ದು ದೇವರ್ನ ಸೇವೆ ಕಾನ್ಸಂಟ್ರೇಟ್ ಮಲ್ಪುಗ ಅವ ಮಾತ ಬೇತೆ ಅವ ಮಾತ ಮೊರ್ಚಾಂದಿನ ಮಾತ ದಾದೊಂಡು ಐತೊಡ್ತು ನಮ್ಮ ವೈರಾಗ್ಯ ಪಂಡ ಅವು ಬೊಡ್ಚಿ ಇತ್ತಗಿತ್ತ ನಮ್ಮ ಬೊಡ್ಚಿ ಒಂದು ಮಾತ ಇತ್ತೆ ನಂಕ್ ದಾದ ಇಂಪಾರ್ಟೆಂಟ್ ಉಂಡು ಅವೆನ್ ನಮ್ಮ ಮಲ್ಪೊಡು ಫಸ್ಟ್ ಅಪಗ ದಾದ ಆಪುಂಡು ಕಾನ್ಸಂಟ್ರೇಷನ್ ಕೊರ್ರೆ ಈಸಿ ಆಪುಂಡು ಅಂಚಾದ್ ನಮ್ಮ ಚಾಂಟಿಂಗ್ ಮಲ್ಪುನಾಗ ಮನಸ್ಸು ಅಂಚಿಂಚಿ ಪೋಂದುಪುಂಡು ಅಂಡ್ ಅವು ಚಾಂಟಿಂಗ್ ದಾದೊಂಡು ನಮ್ಮ ಗಡಿಗೊರ ಇತ್ತ ಮಂಗನ ಲೆಕ್ಕಗೆ ನಮ್ಮ ಮನಸ್ಸು ಎಂಚ ಅಂಚಿಂಚಿ ಲಾಗೊಂದುಪುಂಡು ಒಂಜಿ ಫ್ಯೂಚರ್ ಗ್ ಪೋಪುಂಡು ಓ ಎಲ್ಲೆ ದಾದ ಮಲ್ಪುಡು 5 ನಿಮಿಷ ಇದ್ದ ಬೊಕ್ಕ ದಾದ ಮಲ್ಪುಡು ಮೋಸ್ಟ್ಲಿ ಮಾತಾಜಿ ನಕ್ಲೆಗೆ ಚಪ್ಪುಂಡು ಎಲ್ಲ ತಿನೇರ ದಾದ ಮಲ್ಪುಡು ಕಾಂಡೆ ಲಕ್ಕದ್ ಮತ್ತೆ ಚಾಂಟಿಂಗ್ ಮಲ್ಪುನಾಗ ಅವೇ ಮನಸ್ಸು ಉಡುಪುಂಡು ಎಲ್ಲೆ ದಾದ ಮಲ್ಪುನು ಅವು ಫ್ಯೂಚರ್ ಗೆ ಎಂಕಲ್ನ ಮನಸ್ಸು ಫ್ಯೂಚರ್ ಗೆ ಲಾಗೊಂದುಪುಂಡು ಇಜಿಂಡ ಪಾಸ್ಟ್ ಎನ್ ದಾಯಿಗ ಅಂಚ ಮಲ್ತೆ ಅಂಚ ದಾಯಿಗಾಂಡು ಇಂಚ ದಾಯಿಗಾಂಡು ಪಾಸ್ಟ್ ಲಾಗಿಂಡು ಅಂಚಾದ ಮಂಗನ ಲೆಕ್ಕಗೆ ನಮ್ಮ ಮನಸ್ಸು ಐದರ್ ಫ್ಯೂಚರ್ ಆರ್ ಪಾಸ್ಟ್ ಪ್ರೆಸೆಂಟ್ ಅಂತೂ ಉಪ್ಪುನಿ ಇಚ್ ಇತ್ತೆರ ಏನ್ ದಾದ ಮಲ್ತೊಂದುಲ್ಲ ಐತ ಮಿತ್ ಕಾನ್ಸಂಟ್ರೇಷನ್ ಇಚ್ ಐದರ್ ಯಾನ್ ಫ್ಯೂಚರ್ ದ ಬಗ್ಗೆ ಆಲೋಚನೆ ಮಲ್ತೊಂದುಪ್ಪ ಇಜಿಂಡ ಪಾಸ್ಟ್ ಕೋಡೆ ದಾದಾಂಡ್ ಒಂಜಿ ವರ್ಷ ದುಂಬುದಾದಾಂಡ್ 10 ವರ್ಷ ದುಂಬುದಾದಾಂಡ್ ಎಲ್ಲಿಯ ಬಾಲಪುನಾಗ ದಾದಾಂಡ್ ಅವು ಮಾತ ನೆನಪು ಬರ್ಪುಂಡು ಇತ್ತೆ ಜಪ ಮಲ್ತೊಂದುಲ್ಲ
ಅವನ ಬರ್ಪುಜಿ ಒಂಜಿ ನೆಕ್ಸ್ಟ್ 5 ನಿಮಿಷ ಆಯ್ಬೊಕ್ಕ ದಾದ ಮಲ್ಪೊಡು 10 ನಿಮಿಷ ಆಯ್ಬೊಕ್ಕ ದಾದ ಮಲ್ಪೊಡು 10 ವರ್ಷ ಆಯ್ಬೊಕ್ಕ ದಾದ ಮಲ್ಪೊಡು ಅವು ಮಾತ ನನ್ನ ಬರ್ಪೊಡು ಅಂಡ್ ಇತ್ತ ಎಟ್ ಪ್ರೆಸೆಂಟ್ ದಾದ ಮಲ್ಪೊಡು ಅವು ನೆನಪುಗ ಬರ್ಪುಜಿ ಚಾಂಟಿಂಗ್ ಮಲ್ಪುನಾಗ ದೇವೇರ್ನ ನೆನಪು ಬರ್ಪುಜಿ ನಮಕ್ ಅದಕ್ಕೋಸ್ಕರ ಮುಲ್ಪ ದಾದ ಬಂದ್ಮೇಲೆ ನಮ್ಮ ಡೆಫಿನೆಟ್ಲಿ ಕೃಷ್ಣನ ಬಗ್ಗೆ ಕೇಳೋಡು ಅದಕ್ಕೋಸ್ಕರ ನಮ್ಮ ಜಪ ಮಲ್ಪುನಾಗ ಮನಸ್ಸುದ ಉಲಾಯ್ ಜಪ ಮಲ್ಪರೆ ಬಲ್ಲಿ ಚೂರ್ ಜೋರ ಜಪ ಮಲ್ಪೊಡು ನಿಕ್ಕಲ ಕೆಬಿಕ್ ಬೂರೋಡು ನಿಕ್ಕಲ್ ದಾದ ಜಪ ಮಲ್ಪೊಂದಿಲ್ಲಾರ ಐಕ್ ಒಂಜಿ ಜನ ಬತ್ತರ್ಗೆ ಪ್ರಭುಪಾದ್ ಎಂಕ್ ಎನ್ನ ಚಾಟಿಂಗ್ ಮಲ್ಪುನಾಗ ಎನ್ನ ಮನಸ್ಸು ಮಸ್ತ್ ಡಿಸ್ಟರ್ಬ್ ಆಪುಂಡು ಪ್ರಭುಪಾದ್ ಮಸ್ತ್ ಡಿಸ್ಟರ್ಬ್ ಆಪುಂಡು ಅಂತ ಪಂಡಕ್ಕೆ ಪ್ರಭುಪಾದ್ ಪಂದೇರ್ ವಾಟ್ ಈಸ್ ದ ವರ್ಕ್ ಫಾರ್ ಯೋರ್ ಮೈಂಡ್ ಮನಸ್ಸಿಗೆ ದಾದ ಕೆಲಸ ಉಂಡು ಕೆಲಸ ಉಪ್ಪುಲು ರಡ್ಡೆ ವಸ್ತು ಚಾಟಿಂಗ್ ಮಲ್ಪುನಾಗ ಒಂಜಿ ನಿನ್ನ ನಾಲಿಗೆ ಒಂಜಿ ಕೆಬಿ ಒಂದು ರಡ್ಡು ವಸ್ತು ದಾದೊಂಡು ಅವ್ ಸರಿಯಾದಿತ್ತಂಡ ಬೊಕ್ಕ ಬೇತೆದಾಲೇಜ್ ನಮ್ಮ ಚಾಂಟಿಂಗ್ ಮಲ್ಪೊಡು ಮನಸ್ ಕೆಬಿಟ್ಟು ನಮ್ಮ ಕೇಳೋಡು ಮನಸ್ಸಿಗೆ ಓಲ ಆಪ್ಷನ್ ಈಜಿ ಆಂಡ ನಮ್ಮ ಮನಸ್ಸುಗ್ಲ ಲೆತ್ತೊಂಡ್ ಬರ್ಪ ಅವೇ ಮಲ್ಲ ಮಿಸ್ಟೇಕ್ ಮನಸ್ಸು ಇನ್ಕ್ಲೂಡ್ ಆಪುಂಡಾಯ್ತು ಲೈಫ್ ಅದಕ್ಕೋಸ್ಕರ ನಮಕ್ ಡಿಸ್ಟ್ರಾಕ್ಷನ್ ಅವು ಒಂದು ಮಾತು ಶುರು ಆಪುಂಡು ಅದಕ್ಕೋಸ್ಕರ ನಮ್ಮ ಚಾಂಟಿಂಗ್ ಮಲ್ಪುನಾಗ ಚೂರು ಜೋರ್ ಚಾಂಟಿಂಗ್ ಮಲ್ಪೊಡು ನಮ್ಮ ಕೆಬಿಕ್ ಬೂರೋಡು ನಮ್ಮ ದಾದ ಪನ್ನೊಂದುಲ್ಲ ಕೆಬಿಕ್ ಬೂರೋಡು ಇಜಿಂದ ಕಾನ್ಸಂಟ್ರೇಷನ್ ಮಲ್ಪರೆ ಸಾಧ್ಯ ಹೆಚ್ಚಿ ನಾವು ಓದುನಾಗಲ ಅಂಚನೆ ಭಗವದ್ಗೀತೆ ಭಾಗವತಂ ಓದುನಾಗ ದಾದಾಪುಂಡು ನಿದ್ರೆ ಬರ್ಪುಂಡು ಕೆಲವರ ನಿದ್ರೆ ಬರ್ಪುಂಡು ಇಜಿಂಡ ಕಾನ್ಸಂಟ್ರೇಷನ್ ಕೊರ್ರೆ ಆಪುಜಿ ಓದೋ ಒಂದು ಪೋಪಾಂಡ ದಾಲ ಅರ್ಥನೇ ಆವೊಂದಿಚ್ಚಿ ಅಂಚಿನ ಮಾತ ಸಿಚುವೇಶನ್ ಬರ್ಪುಂಡು ಅಪ್ಪಾಗ ಚೂರ್ ಜೋರಾದು ಓದ್ಲೆ ಚೂರ್ ಜೋರಾದ್ ಇತ್ತೆ ನಮ್ಮ ಇಂಚ ಭಾವಾರ್ಥ ಓದಿಯಾ ಮಾತಾಜಿ ನಕಲ್ ಅಂಚನೆ ನಮ್ಮ ಎಂಚ ಶ್ಲೋಕ ಪಂಡ ಇತ್ತೆ ಅಂಚನೆ ಚೂರ್ ಜೋರಾದ್ ಓದುಲೆ ಪುಸ್ತಕನ್ ಅಪಗಲ್ ಇದ್ರೆ ಅಂಚಿನ ಮಾತ ದಾದ ಡಿಸ್ಟ್ರಾಕ್ಷನ್ ಮಾತ ಪೋಪುಂಡು ಅದಕ್ಕೋಸ್ಕರ ಚೂರ್ ಜೋರಾದ್ ಚಾಂಟಿಂಗ್ ಜೋರಾದ್ ಓದುನ ಜೋರಾದ್ ಕೀರ್ತನೆ ಮಲ್ಪುನ ಮಲ್ಪೊಡು ಬೇತೆಗ್ಲಿ ಡಿಸ್ಟರ್ಬೆನ್ಸ್ ಆವಲಕ್ಕಂತ ಅಟ್ಲೀಸ್ಟ್ ನಮ್ಮ ಕೇನೋಲ ಲೆಕ್ಕ ನಮ್ಮ ಕೆಬಿಕ್ ಕಾಂಡಲ ಬೂರೋಡು ಅವಲ ಶ್ರವಣಂಗೆ ನಮ್ಮ ಕೆಬಿಕ್ ನಮ್ಮ ಓದುನ ನಮ್ಮ ಭಗವದ್ಗೀತೆ ಓದುನಲ ಅವಲ ಶ್ರವಣಂ ಈಗ ನಮ್ಮ ಜೋರಾದ ಓದುನ ನಮ್ಮ ಕೆಬಿಕ್ ಬೂರೋಡು ದೇವರ್ನ ಬಗ್ಗೆ ಶ್ರವಣಂ ಅದಕ್ಕೋಸ್ಕರ ಮುಲ್ಪ ದಾದ ಬಂತ ಪ್ರಭುಪಾದ್ ಆದ್ದರಿಂದ ಮೊದಲು ಭಗವಂತನ ಬಗೆಗೆ ಶ್ರವಣ ಮಾಡಬೇಕು ಪರಿಪೂರ್ಣವಾಗಿ ಮತ್ತು ವಿವರವಾಗಿ ಶ್ರವಣ ಮಾಡಿ ಭಗವಂತನ ಕಾರ್ಯಗಳನ್ನು ಲೀಲೆಗಳನ್ನು ಕೊಂಡಾಡಬೇಕು ಅದಕ್ಕೋಸ್ಕರ ನಮ್ಮ ಈ ಭಗವಂತನ ಬಗ್ಗೆ ಲೀಲೆ ನೋಡು ದಾಯ ಕೃಷ್ಣ ಮುಲ್ಪ ಬೇತೆ ಬೇತೆ ಒಂಜಿ ಅವತಾರಡು ಬರ್ಪಿನಿ ದಾಯ ಪಂಡ ಲೀಲೆನ್ ಸೃಷ್ಟಿ ಮಲ್ಪರೆ ಆರ್ನ ಪಾಸ್ಟ್ ಟೈಮ್ ಆರ್ನ ಲೀಲೆನ್ ಮುಲ್ಪ ಸೃಷ್ಟಿ ಮಲ್ಪರೆ ಆಯ್ತ ಬೊಕ್ಕ ಒಂದು ಲೀಲೆನ್ ನಮ್ಮ ಕೇನೊಂದು ಆಮೇಲೆ ಐತ ಯೋಚನೆ ಮಲ್ತೊಂದು ನಮ್ಮ ದೇವರನ್ನ ಅಲ್ಪ ಪೋರೆ ಸಾಧ್ಯ ಉಂಡು ಮೀನಿ ಕೃಷ್ಣ ಲೀಲೆನೆ ಮಲ್ತುಜೇರ್ ಮುಲ್ಪ ನಮಕ್ ಎಂಚ ಗೊತ್ತಾವ್ ಕೃಷ್ಣ ಏರು ಎಂಚೆ ಉಪ್ಪೇರು ಅತ್ತೆ ಬೇತೆ ರಿಲಿಜಿಯನ್ ಅಕ್ಲೆಗ್ ಗೊತ್ತುಜಿ ದೇವೇರ್ ಅಕ್ಲೆಗ್ ಜಸ್ಟ್ ದೇವೇರ್ ಉಲ್ಲೇರು ದೇವರ್ನ ಎನರ್ಜಿ ಉಂಡು ಆತೆ ಗೊತ್ತುಂಡು ದೇವೇರ್ ಎಂಚ ಆರ್ನ ಪುದಾರ್ ಎಂಚಿನ ನೀರೆಗ್ಲ ಗೊತ್ತುಜಿ ನಮ್ಮ ಏತೋ ಫಾರ್ಚ್ಯೂನ್ ನಮಕ್ ದೇವರ್ನ ಪುದಾರ್ಲ ಗೊತ್ತುಂಡು ಏರವ್ ದೇವೇರ್ ಅವ್ ಮಾತ ವಿಷಯ ಗೊತ್ತುಂಡು ಆಯ್ ಪಂಡ ಸ್ವಲ್ಪ ಲೀಲಾ ದಾದೊಂಡು ದೇವರ್ನ ಲೀಲೆ ಪ್ರಕಟ ಆಗ್ತಂಡು ಶಾಸ್ತ್ರದ ಮುಖಾಂತರ ನಮಕ್ ದೇವರ್ನ ಲೀಲೆ ಕೇನೆರೆ ಭಾಗ್ಯ ತಿಕ್ಕದಂಡು ಇಜಿಂಡ ಬೇತೆ ರಿಲಿಜನ್ ಅಕ್ಕಲಂಡ ಬೇತೆ ಶಾಸ್ತ್ರಡಂಡ ಅವು ಮಾತ ಒಲ್ಲ ಬರತ್ತೆ ಅದಕ್ಕೋಸ್ಕರ ದೇವರ್ನ ಲೀಲೆ ನಮಕ್ ತಿಕ್ಕದಂಡು ಅವೇ ನಮ್ಮ ದಿನೋಲ ಕೇನೋಡು ದೇವರ್ನ ಬಗ್ಗೆ ದೇವರ್ ಏತ್ ಇತ್ ಆಕ್ಚುಲಿ 10ನೇ ಸ್ಕಂದ ಭಾಗವತಂದ ಅವು ಕೃಷ್ಣ ಲೀಲೆ ಆಂಡ ಅವು 10ನೇ ಸ್ಕಂದಟ್ ದಾಯ ಉಂಡು ಒಕ್ಕ ಪ್ರಭುಪಾದ ಮುಲ್ಪ ಇಂಟ್ರೊಡಕ್ಷನ್ ಬರಪೆರೆ ನಮ್ಮ ಡೈರೆಕ್ಟ್ ಆದ್ 10ನೇ ಸ್ಕಂದಕ್ ಲಾಗ್ಯರ ಬಲ್ಲಿಗೆ ಅಲ್ಪ ದೇವರ್ನ ಮಾತ ಲೀಲೆ ಮಾತ ಉಂಡು ದಾಯಿಗಂಚ ಮಲ್ಪುಂಡು ದಾಯಿಗ್ ಫಸ್ಟ್ ಕ್ಯಾಂಟೋ ಸೆಕೆಂಡ್ ಕ್ಯಾಂಟೋ ಮಾತ ಸ್ಕಂದ ಓದು ದಾಯಿ ಬೊಕ್ಕ ಒರ್ಮ ಸ್ಕಂದ ಓದ್ ದಾಯಿ ಬೊಕ್ಕ ದಾಯಿಗೆ ನಮ್ಮ ಲಾಸ್ಟ್ ಕೃಷ್ಣನ ಲೀಲೆಗೆ ಬರೋಂಡು 10ನೇ ಸ್ಕಂದ ದಾಯ ಪಂಡ ಆತ ಈಸಿ ಇಚ್ಚಿ ದೇವರನ್ನ ತೆರೆಯೋಣ ಅದಕ್ಕೋಸ್ಕರ ದೇವರ್ ಏರ್ ದೇವರ್ನ ಶಕ್ತಿ ದಾದ ದೇವರ್ನ ಬಗ್ಗೆ ಎಂಚ ಕೇನೋಡು ಬಂದ್ ಒಂದು ಒರ್ಮ ಕ್ಯಾಂಟೋಡು ಒರ್ಮ ಸ್ಕಂದಡುಂಡು ఒక ಬೇತೆ ರಾಮ ಅವತಾರ ನರಸಿಂಹ ಅವತಾರ ಐತ ಬಗ್ಗೆ ಮಾತ ಮುಲ್ಪ ದಾದ 7ನೇ ಸ್ಕಂದಡ್ ನರಸಿಂಹ ಅವತಾರದ ಬಗ್ಗೆ ಉಂಡು 4ನೇ ಸ್ಕಂದಡ್ ಅಂಚ ಮಾತ ಬೇತೆ ಒಂಜಿ ಸ್ಕಂದಡ್ ಬೇತೆ ಅವತಾರದ ಬಗ್ಗೆ ಉಲ್ಲೇಖ ಮಲ್ದೇರ್ ಕೃಷ್ಣ ಶುಕಮುನಿ ಅಂಚಾದ ಅವು ಮಾತ ಓದುದಾಯಿ ಬೊಕ್ಕ ಲಾಸ್ಟ್ ಕೃಷ್ಣ
ಪಾಸ್ಟ್ ಟೈಮ್ ಓದುಂಡ ಎಡ್ಡೆ ದಯಪಂಡ ಕೃಷ್ಣನ ಪಾಸ್ಟ್ ಟೈಮ್ ಇತ್ತ ಎಂಕ್ಲೆಗೆ ಕೃಷ್ಣ ಏರಂದು ಗೊತ್ತುಜಿ ಅಂದೇನ್ ಏರೆ ಅಂದೇ ಗೊತ್ತುಜಿ ಕೃಷ್ಣ ಪಂಡ ಏರು ಯಾನ್ ಡೈರೆಕ್ಟ್ ಪತ್ತನೆ ಸ್ಕಂದ ಕೋಪ ಅಲ್ಪ ಅಲ್ಪ ಯಶೋದಮಯ ಪನ್ಪೆರ್ ಕೃಷ್ಣ ಈರು ದಾದಂಡಲ ಇನ್ನಿ ತಿಂದು ಚೆಂದ ಇರ್ ಸೈಪಾರ್ ಎಂದಾದೇನ್ ಓ ದೇವೇರ್ಲ ಸೈಪೆರ್ ಸಾಧ್ಯ ಉಂಡಾ ಅಂದ್ ದಾಯಿಗ್ ಈಗ ದೇವೇರ್ ಪಂಡ ಏರಂದು ಗೊತ್ತು ಐಕೋಸ್ಕರ ನಮ್ಮ 10th ಕ್ಯಾಂಟು ಲಾಗ್ಯರ ಬಲ್ಲಿ ಫಸ್ಟ್ ಗ್ ನಮ್ಮ ಒಂದೇ ಮಾತ ಒಂಜಿ ಸ್ಕಂದದಾದೊಂಡು ಅವೇನ್ ಓದುದಾಯಿ ಬೊಕ್ಕ ಲಾಸ್ಟ್ ಗ್ 10th ಕ್ಯಾಂಟು ಓದುಂಡ ನಮಕೆಂಡೆ ಆಂಡಲ್ಲ ಕೆಲವು ನಮ್ಮದಾದ ಮಲ್ಪ ಭಗವದ್ಗೀತೆ ಓದುದಾಂಡ್ ಭಗವದ್ಗೀತೆ ಓದುಂಡದಾದಪ್ಪುಂಡು ನಮಕ್ ಭಗವಂತ ಏರಂದ್ ಗೊತ್ತಾಪುಂಡು ಅಟ್ಲೀಸ್ಟ್ ಆತ ನಮಗ್ ಗೊತ್ತಾಪುಂಡು ಭಗವಂತ ಏರ್ ಆರೇತ್ ಶಕ್ತಿಶಾಲಿ ಅವ್ ಮಾತ ನಮಗ್ ಗೊತ್ತಾಪುಂಡು ಆರ್ನ ಬೇತೆ ಶಕ್ತಿಲು ಅವ್ ಮಾತ ಗೊತ್ತಾಪುಂಡು ಐಕೋಸ್ಕರ ಪ್ರಭುಪಾದಾದ ಮಂಡ್ಯರ್ ಯಾ ನಿಕ್ಲೆಗೋಸ್ಕರ ಅಂದ್ 10ನೇ ಸ್ಕಂದದಾದೊಂಡು ಅವೆನ್ ಎಲ್ಲಿಯ ಮಲ್ತ್ ಕೃಷ್ಣ ಬುಕ್ ಅಂದ್ ಬರಪ್ಪ ಅಲ್ಪ ನಿಕ್ಲೆಗ್ ಗೊತ್ತಾಪುಂಡು ಕೃಷ್ಣ ಭಗವಂತ ಏರ್ ಆರ್ನ ಪ್ರಾಸ್ಟೈಮ್ಸ್ ಅಂತ ಏರ್ ದಾದ ಐಕೋಸ್ಕರ ನಮ್ಮ ಭಗವಂತನ ಬಗ್ಗೆ ಕೇಂದ್ರೋಡು ಕೇಂದಾಯಿ ಬೊಕ್ಕನೆ ನಮಕ್ ಭಗವಂತನ ಮಿತ್ತ ಶ್ರದ್ಧೆ ಬರ್ರೆ ಸಾಧ್ಯ ಉಂಡು ಇಜಿಂದ ಆತ್ ಈಸಿಯಾದ ಭಗವಂತನ ಬಗ್ಗೆ ಕೇನರೆ ಸಾಧ್ಯ ಇಜಿ ಐಕೋಸ್ಕರ ಮುಲ್ಪ ದಾದ ಪಂತೆರ ಕರ್ಮಶ್ರಮಿಗಳು ಪಂಡ ಕರ್ಮ ಕಾಂಡಿದ ಬೊಕ್ಕ ಕರ್ಮ ಜಾಸ್ತಿ ಪಂಡ ಏಕ ಕೆಲಸನೇ ಮಲ್ಪೊಡು ದಾಯ ಪಂಡ ಇಂಕ್ ಬೆನಿಯೋಡು ಜಸ್ಟ್ ಫಾರ್ ದ ಮೆಟೀರಿಯಲಿಸ್ಟಿಕ್ ಪರ್ಸನ್ ಇದು ಭೌತಿಕ ಜಗತ್ತದ ಕರ್ಮಿನಕ್ಲೆ ಎಂಚ ಮಂಡ ನಕ್ಲೆಗ್ ಇತ್ತಿನ ಮಾತ ಸುದ್ದಿ ಕೇನೇರ ಪುರ್ಸೋ ತುಪ್ಪುಂಡು ಆಂಡ ಭಗವಂತನ ಬಗ್ಗೆ ಕೇನೇರ ಪುರ್ಸೋ ತುಪ್ಪುಚಿ ಮತ್ತೆ ಹೌದಾದ ದಟ್ ಈಸ್ ದ ಐಕೋಸ್ಕರ ಭಗವಂತನ ಬಗ್ಗೆ ಕೇನುನ ಒಂಜಿ ಆಕ್ಚುಲಿ ಪುಣ್ಯ ನಮ್ಮ ನಾಯಿಗ ಆತ್ ಇಜ್ಜಿಟ್ಟು ಬೇತಕ್ಲೆ ನಮ್ಮ ಈತ್ ಜನ ಉಲ್ಲ ಈತ್ ಜನಕ್ಕಲ ಇದಾಯುಲ್ಲ ಅಂಡ್ ಏತ್ ಜನ ಅಂದ್ ಭಗವಂತನ ಬಗ್ಗೆ ಕೇನುವೆರ್ ಆತ್ ಇಜ್ಜಿಟ್ ಕೇನೇರ ಆಪುಚಿ ನಮ್ಮ ದಾದನ ಒಂಜಿ ಪುಣ್ಯ ಮಲ್ದ ಪೋತಿನ ಜನ್ಮಡ ಐಕೋಸ್ಕರ ಈ ಜನ್ಮ ನಮಕ್ ಭಗವಂತನ ಬಗ್ಗೆ ಕೇನೆರ ಸಾಧ್ಯ ಇಜ್ಜಿಂದ ಆತಲ ಆವರ ಸಾಧ್ಯ ಇಜ್ಜಿ ಐಕೋಸ್ಕರ ಇದನ್ನು ಪರಿಪೂರ್ಣ ಪ್ರಕ್ರಿಯೆಯನ್ನು ಪ್ರಸ್ತುತದಲ್ಲಿ ಶ್ರೀಮದ್ ಭಾಗವತಂ ತಿಳಿಸಿಕೊಡುತ್ತದೆ ಶ್ರೀಮದ್ ಭಾಗವತಂ ಪಂಡ ಇಂಚಿನ ಅರ್ಥ ಶ್ರೀಮದ್ ಭಾಗವತಂ ಎನ್ಸೈಕ್ಲೋಪೀಡಿಯಾ ಆಫ್ ಕೃಷ್ಣಸ್ ಪಾಸ್ಟ್ ಟೈಮ್ ಭಗವಂತನ ಬಗ್ಗೆ ಫುಲ್ ಒಂದು ಭಾಗವತಂ ಪದ್ರಾಡ್ ಸ್ಕಂದದಾದ ಉಂಡು ಭಗವಂತನ ಭಾಗವತಂ ಭಗವಂತ ಒಂಜಿ ಬೇತೆ ಅವತಾರಡ್ ಬರ್ಪೆರ್ ಪಂಡ ಕಲ್ಲದ ಅವತಾರಡ್ ಆರ ಗೋವರ್ಧನ ಪರ್ವತ ಆದ್ ಬರ್ತೇರ್ ಮತ್ತೆ ಬೊಕ್ಕ ಋಷಿ ಮುನಿಕಲ್ನ ಅವತಾರಗೆ ಒಂದು ವ್ಯಾಸದೇವನ ಅವತಾರಡ್ ಆರ್ ಬರ್ತೇರ್ ಕೃಷ್ಣ ದ್ವೈಪಾಯನ ವ್ಯಾಸ ಅದೇ ಬೊಕ್ಕ ಇಂಚಾದ್ ಗ್ರಂಥ ಅವತಾರಡ್ ಶ್ರೀಮದ್ ಭಾಗವತಂ ಆದ ಕೃಷ್ಣ ಬರ್ತೇರ್ ಐಕೋಸ್ಕರ ನಾವ ಶ್ರೀಮದ್ ಭಾಗವತಂ ಓದುನ ಇಸ್ ಈಕ್ವಲ್ ಟು ಕೃಷ್ಣ ಐಕೋಸ್ಕರ ಪ್ರಭುಪಾದ್ ಪಂಪರ್ ಏರ್ನ ಇಲ್ಲಾಡ್ ಪದ್ರಾಡ್ ಸ್ಕಂದ ಭಾಗವತಂ ಉಂಡ ಅಕಲ ಇಲ್ಲಾಡ್ ಕೃಷ್ಣ ಸ್ವತಃ ಬೈದರ್ ದಾಯಪಂಡ ಕೃಷ್ಣ ಇಸ್ ನಾಟ್ ಡಿಫ್ರೆಂಟ್ ಫ್ರಮ್ ಕೃಷ್ಣಸ್ ಪಾಸ್ಟ್ ಟೈಮ್ ಬೊಕ್ಕ ಭಾಗವತಂ ಕೃಷ್ಣದ್ ಬೇತೆ ಕೃಷ್ಣ ಅಂಡ್ ಭಾಗವತಂ ಆರ್ ಒನ್ ಅಂಡ್ ದಿ ಸೇಮ್ ಐಕೋಸ್ಕರ ಶುಕಮುನಿಗಳಂತಹ ಆಚಾರ್ಯರು ಅದನ್ನು ಹೇಳಿದ್ದಾರೆ ಇಂಚಿನ ಒಂಜಿ ಭಾಗವತಂ ದಾದ ಉಂಡು ಶುಕ ಮುಖಾದಮೃತಂ ದ್ರವ ಸಂಯುತಂ ಶುಕಮುನಿ ಆರ್ ಒಂದು ಭಾಗವತಂ ನಮಕ್ ಅಂದ್ ಕೊರಿಯರ್ ಅಂಚಾದ ಒಂದು ದಾದ ಉಂಡು ನಮ ಎಡ್ಡೆ ಮಲ್ತ್ ತೆರಿಯೋ ನೋಡು ಒಂದು ಭಾಗವತಮನ ಅಂಚಾದ ಮುಲ್ಪ ಭಗವಂತನ ಶ್ರವಣ ಸಂಕೀರ್ತನೆಗಳಿಂದ ನಮ್ಮ ಎಲ್ಲಾ ಕಾರ್ಯಗಳು ಆಧ್ಯಾತ್ಮ ಕಾರ್ಯಗಳಾಗಿ ಪರಿಣಮಿಸುತ್ತವೆ ಪಂಡ ನಮ್ಮ ಒಂಜಿ ಕಾರ್ಯ ಮಲ್ತೊಂದುಪ್ಪುವ ಆಂಡ ಅವು ದೇವೇರ್ನ ಮನಸ್ಸು ಹಿಡಿದೀದ್ ನಮ್ಮ ಮಲ್ತುಂಡ ನದಪ್ಪುಂಡು ಯದ್ ಜುಹೋಷಿ ದದಾಸ್ಯತ್ ಯತ್ ತಪಸ್ಯ ಸಿಕ್ಕಂತೆ ತತ್ ಕುರು ಸ್ವಾಮದರ್ಪಣಂ ಇದಾದ ಮಲ್ತೊಂದುಲ್ಲ ಅವ್ ದೇವರಿಗ್ ಕೊರ್ಲ ಮದ್ ಅರ್ಪಣಂ ಕೃಷ್ಣ ಪಂಪ ಎಂಕ ಅರ್ಪಣೆ ಮಲ್ಪು ನಮ್ಮ ಭೌತಿಕ ಕ್ಲೇಶಗಳ ಎಲ್ಲಾ ಭಾವನೆಗಳು ಸಮಗ್ರವಾಗಿ ನಾಶ ಹೊಂದುತ್ತವೆ ಅಂಚಾದ ನಮ್ಮ ದಿನೋಲ ಭಗವಂತನ ಬಗ್ಗೆ ಕೇಂಡ ದಾದಾಪುಂಡು ನಮ್ಮ ಭಗವಂತನ ಬಗ್ಗೆ ಜಾಸ್ತಿ ತೆರಿಯೋಂಡ ನಮಕ್ ಶುದ್ಧ ಭಕ್ತಿ ದಾದುಂಡು ಅವು ಭಗವಂತ ಕೊರ್ಪೇರು ಓಕೆ
ಅಂಚಾದ್ ಮಾತೆರ್ಲ ದೇವರ ಬಗ್ಗೆ ದಿನೋಲ ಕೇಂದ್ಲೆ ಓದರ ಟ್ರೈ ಮಲ್ಪೆ ಪ್ರಭುಪಾದ ಪುಸ್ತಕ ದಾಯ ಪಂಡ ಪ್ರಭುಪಾದ ಪುಸ್ತಕಡ್ ಮಾತ ಒಂಜಿ ನಮಕ್ ದಾದ ಒಂಜಿ ಕ್ವೆಶ್ಚನ್ ಉಂಡು ಪ್ರಭುಪಾದ ಪುಸ್ತಕ ಸಾಲ್ವ್ ಮಲ್ಪುಂಡು ಅದಕ್ಕೋಸ್ಕರ ಏತಾಪುಂಡು ಆತ ಪ್ರಭುಪಾದ ಪುಸ್ತಕ ಓದಲೆ ಬೊಕ್ಕ ಜಪ ಮಲ್ಪುಲೆ ದಿನೋಲ್ಲ ಬೊಕ್ಕ ಭಗವಂತ ನಮಗೆ ಕೇಂದ್ರ ದಿನೋಲ ಭಾಗವತಂ ಬೊಕ್ಕ ಕಾಂಡೆ 6 ಗಂಟೆ ಕ್ಲಾಸ್ ಉಂಡು ಬಯ್ಯ 2 ಗಂಟೆ ಕ್ಲಾಸ್ ಉಂಡು ಮಾತರ್ಲ ಬಲೆ ಕ್ಲಾಸ್ ಕೇಂದ್ಲೆ ಭಗವಂತನ ಬಗ್ಗೆ ಕೇಂದ್ಲೆ ಬೊಕ್ಕ ಕುಡ್ಲಾಡಿತ್ತಿನಕ್ಕಲ ಅಟ್ಲೀಸ್ಟ್ ಸಂಡೆ ಟೆಂಪಲ್ ಗೆ ಬಲೆ ಮಾತ ಭಗವಂತನ ಸೇವೆ ಮಲ್ಪುಲೆ ಅಲ್ಪ ಬತ್ ಅಂಚ ಮಾತ ಸೇವೆ ಮಲ್ಪುಂಡು ನಮ್ಮ ಭಗವಂತನ ನಮ್ಮ ಕುಡ್ಲಾಡಿತ್ತದ ಭಗವಂತನ ಈತ್ ಎಡ್ಡೆ ನಮಕೊಂಜಿ ಆಪರ್ಚುನಿಟಿ ಉಂಡು ಎಲ್ಲೆ ದಾದ ಅಪ್ಪುಂಡು ನಮಗ್ ಗೊತ್ತುಚ್ಚಿ ಇನಿ ನಮಕ್ ಆಪರ್ಚುನಿಟಿ ತಿಕ್ಕುದುಂಡು ಅವೆಲ್ಲ ಬುಡ್ದು ನಮ ಪೋಯರ ಬಲ್ಲಿ ಮತ್ತೆ ದಿನೋಲ ನಮ ಭಗವಂತನ ಬಗ್ಗೆ ಕೇನುನ ಮಾತ್ರ ಭಗವಂತನ ಬಗ್ಗೆ ಸೇವೆಲ ಮಲ್ಪೊಂಡು ನಮ ಅಂಚಾದ್ ಏತಾಪುಂಡು ಆತ ಭಗವಂತನ ಸೇವೆ ಮಲ್ಪುಲೆ ಬೊಕ್ಕ ಎಲ್ಲೊಂಜಿ ಗೌರ ಪೂರ್ಣಿಮಾ ಉಂಡು 7th of March 5:30 ಈವ್ನಿಂಗ್ ಸ್ಟಾರ್ಟ್ ಆಪುಂಡು ಎರೆಗ್ ಮಾತ ಬರ್ರ ಆಪುಂಡು ಪ್ಲೀಸ್ ಬಲೆ ಬೊಕ್ಕ ಎರೆಗ್ ಮಾತ ಆನ್ಲೈನ್ ಸೇರೋಲಿ ಮಾತ ಸೇರ್ಲೆ ಟೆಂಪಲ್ ಲಿಂಕ್ ಉಪ್ಪುಂಡು ಅಂಚಾದ್ ನಿಕಲ್ನ ದಾದ ಒಂಜಿ ಸೇವೆ ಉಂಡು ಕೊರ್ಲೆ ಮಾನಿಟರಿ ಸೇವೆ ಕೊರ್ಲೆ ಅಂಡ ನಿಕಲ್ ಕುಡ್ಲಡಿತ್ತಂಡ ಫಿಸಿಕಲ್ ಆದ್ ಬತ್ ಭಗವಂತನ ಸೇವೆ ಮಲ್ಪುಲೆ ಕಾಂಡೆ ವಸ್ತು ಕೆಲಸ ಒಪ್ಪುಂಡು ಅವೆನ್ ಮಲ್ಪುಲೆ ಬಯ್ಯಾಗ್ ಫಂಕ್ಷನ್ ಎಂಚಾಂಡಲ್ ಒಪ್ಪುಂಡು ಜನಕಲ್ ಬರ್ಪೇರ್ ಆಂಡ ಕಾಂಡೆ ಬತ್ತಂಡ ದೇವರ್ನ ಸೇವೆ ಮಲ್ಪರೆ ಸಾಧ್ಯ ಒಪ್ಪುಂಡು ಆ ದಿನ. ಓಕೆ, ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ರಾಮ ಹರೇ ಕೃಷ್ಣ ಮಾತರಿಗಳ ಹರೇ ಕೃಷ್ಣ ಮಾತಾಜಿ ಮಾತಾರಿಗಳ ಹರೇ ಕೃಷ್ಣ ಹರೇ ಕೃಷ್ಣ ಮಾತಾಜಿ ಹರೇ ಕೃಷ್ಣ ಮಾತಾಜಿ ಹರೇ ಕೃಷ್ಣ ಮಾತಾರಿಗಳ ಹರೇ ಕೃಷ್ಣ ಮಾತಾಜಿ ಹರೇ ಕೃಷ್ಣ ಥ್ಯಾಂಕ್ ಯು ಮಾತರಿಗಳ ಮಾಂಸ ಕಲ್ಪತರುಶ್ಚ ಕೃಪಾ ಸಿಂಧುಭ್ಯೈವ ಚ ಪತಿತಾನಾಂ ಪಾವನೇಭ್ಯೋ ವೈಷ್ಣವೇಭ್ಯೋ ಕೃಷ್ಣ ಮಾತಾಜಿ ಕಿ ಜೈ. ಶ್ರೀಲ ಪ್ರಭುಪಾದ್ ಕಿ ಜೈ. ಹರೇ ಕೃಷ್ಣ. ಜೈ.